ಪೇಪರ್ ಇಜ್ಜಾಂಡು ಊರುಡು ವಾಹನ ಇಜ್ಜಾಂಡು ದಾಲ ಇಜ್ಜಿ ಅಂಚಿನೊಂಜಿ ಕುಗ್ಗುರಾಮ ಜನಗಣಮ ಅವು ಜಯ ಹೇ ಆನಾಗ ಬ್ಯಾಗ್ ಬದಲು ಬಲ್ತದ ಆಂಡ್ ಗೌರ್ಮೆಂಟ್ ಶಾಲೆದ ನಮ್ಮನ್ನ ಸರ್ಕಾರಿ ಶಾಲೆದ ಬಾಕಿಲಿಗೆ ಪೋಯಾರನ್ನ ನಿಖಲ್ ಪಗೆಲ್ಡು ಇಡೀ ಜನ ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಜೋಕುಲ್ನ ಬೊಬ್ಬೆ ಕಲಿಕೆ 1-2 ಮಗ್ಗಿ ಬನ್ಪುಣ ಪೂರ ಅಲ್ಪಡ್ದು ಅಡಿ ಮುಟ್ಟಕ್ಕೆ ಉಂಡು ಇಂಗ್ಲೀಷ್ ಮೀಡಿಯಂ ಶಾಲೆದಡಿ ಪೋಯಾರನ್ನ ಸ್ಮಶಾನ ಮೌನ ದಾಲಜ್ಜಿ ಆ ಜೋಕುಲಿಗೆ ಒಂಜಿ ರೀತಿ ಜೈಲೇ ಭಾರಿ ಒಂಜಿ ಸಂತೋಷದ ಸಂಭ್ರಮದ ಕಾರ್ಯಕ್ರಮ ಅಂಡ ಒಂಜಿ ಊರದ ಬೆಳವಣಿಗೆ ಆ ಊರು ಎಂಚ ಉಂಡೊಂದು ಪಂಡ ಸುರುಕ ಶಾಲೆಲ್ಲ ಅದು ಊರದ ದೇವಸ್ಥಾನ ತೂವೊಡಿಗೆ ಬಹುಶಃ ಶಾಲೆ ಜೋಕುಲು ಕಮ್ಮಿ ಆಂಡ್ಲ ಶಾಲೆ ಸರಿ ಉಂಡು ದೇವಸ್ಥಾನ ಎಡ್ಡೆ ಉಂಡು 100ನೇ ವರ್ಷ ಈ ಒಂಜಿ ಬೆಳ್ತಂಗಡಿ ತಾಲೂಕದ ಒಂಜಿ ಎಲ್ಲಿಯ ಗ್ರಾಮ ಮೇಲಂತ ಬಿಟ್ಟು ಜಾಸ್ತಿ ಜೋಕುಲು ಮೂಲ ಇಜ್ಜೇರು ಸುಮಾರು 40 ಜೋಕುಲು ಮುಲ್ಪ ವ್ಯಾಸಂಗ ಮಲ್ಪನವು ಆಂಡ ಊರುಡು ಜನಕ್ಕಲು ಮಸ್ತ್ ಉಲ್ಲೇರು ಗ್ರಾಮ ಜನಕ್ಕಲು ಉಲ್ಲೇರು ಐಕೇನು ಪಂಡ ಭಾರಿ ಸಂತೋಷದ ಸಂಭ್ರಮದ ಪಂಡೆ ಆಂಡ ಸಂಭ್ರಮ ಮುಲಿಜ್ಜಿ ಊರದಕ್ಕಲು ಭಾರಿ 100 ವರ್ಷದ ಕಾರ್ಯಕ್ರಮಗೂ ಜೋಕುಲು ಬುಡ್ನಂದಾಂಡ ಅಕ್ಲು ಬರೋಡೆ ಶಿಕ್ಷಕರನಕ್ಲು ಉಪ್ಪೊಡೆ ಬೇತೆ 100 ಜನ ಮೂಲಿಜ್ಜೇರು ಗ್ರಾಮಡು ನಮ್ಮನ ಒಂಜಿ ಕಾರ್ಯಕ್ರಮ 100 ವರ್ಷದ ಒಂಜಿ ಶಾಲೆಗೆ ಆಪುಂಡು ಪಂಡ ಒಂಜಿ ಊರಿಗೊಂಜಿ ಪರ್ಬದ ವಾತಾವರಣ ಇಪ್ಪೊಡು ಎಡ್ಡೆ ಲಾಯ್ಕದ ವ್ಯವಸ್ಥೆ ಮಲ್ದರು ಮಾತೆರೆಲ್ಲ ಗೌರವಿಸದರು ಮಾತೆರೆಲ್ಲ ನಿಖಲು ಏರು ಪ್ರೀತಿ ಇಡ್ಲು ಎತ್ತರ ಅಕ್ಲನ ಸಂಬಂಧಕ್ಕಲು ಅಕ್ಲ ಕುಟುಂಬದಕ್ಕಲು ಗೌರವಯುತವಾದ ಪ್ರೀತಿಪೂರ್ವಕವಾದ ಹತ್ತತ್ತು ದೂರ ಹೊಡೆದು ತಮ್ಮ ಕೆಲಸ ಮಾತ ಬಿಡ್ದು ಬತ್ತದೇರು ಅಣ್ಣ ಊರದಕ್ಲಿಗೆ ನಂಗೆ ಪುರ್ಸೊತ್ತಿಜ್ಜಿ ಬಹುಶಃ ಮಧ್ಯಾಹ್ನ ಒಣಸುಗಾನಗ ಬರ್ಪೇರು ಯಾರ ಪಂಡೇರು ಒಣಸುಗಾನಗಲ ತೋಜ್ಜೇರು ಎರಲ್ಲ ಒಣಸಲ ಜಾಸ್ತಿ ಅವು ಬೈಯಡು ನಾಟಕಗೂ ಬರುವೇರು ಬಹುಶಃ ನಮ್ಮ ಜೀವನನೇ ಅಂಚೆನೆ ಮಾಸ್ಟ್ರೇ ಪ್ರೀತಿ ಪ್ರೇಮ ಸಂಪರ್ಕ ಒಂದು ಪೂರ ಜೀವನ ಮೌಲ್ಯ ಕಡಿಮೆ ಆಪನ ಸಂದರ್ಭಡು ನಾಟಕಕ್ಕೂ ಜಾಸ್ತಿ ಪ್ರಾಶಸ್ತ್ಯ ಜೀವನನೇ ಒಂಜಿ ನಾಟಕ ಅದ್ಬೋತುಂಡು ಆ ಪರಿಸ್ಥಿತಿ ನಮ್ಮೈತೆ ಉಲ್ಲೈನೇ ಉಲ್ಲ ಅಂಚೆ ಅದು ಇರ್ಲ ಬೇಜಾರು ಮಲ್ಪಂಚಿನ ಅವಶ್ಯಕತೆ ದಾಲ ಇಜ್ಜಿ ಏರು ಸಂತೋಷಡು ಬರ್ತಾರೆ ಅಕ್ಲು ಪೂರ ಬೈದಾರೆ ಬೇಜಾರದಕ್ಲು ಬೈಜೇರು ಊರದ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡೊಂಜಿ ಜಾತ್ರದ ಲೆಕ್ಕ ಆವಡಿತ್ತು ಅಂಡ ಬತ್ತನಕ್ಲೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬುಕಾಯಿನ ಅಭಿನಂದನೆ ಸಲ್ಲಿಸ ಒಂದು ಈ ಶಾಲೆಗೆ 1962-63ನೇ ಇಸ್ವಿಯನ್ನು 1ನೇ ಕ್ಲಾಸ್ಗೆ ವಿದ್ಯಾರ್ಥಿಯಾದ ಸೇರಿಯೆ ಇನ್ನಕ್ಕೆ ಅಜಿಪ ವರ್ಷಗೂ ದುಂಬು ಅಜಿಪ 21 ವರ್ಷಗೂ ದುಂಬು 1ನೇ ಕ್ಲಾಸ್ಗೆ ಸೇರ್ನಂಚಿತ್ನ ಸಂದರ್ಭ ಅಪ್ಪಗ ಆ ಒಂಜಿ ಕಟ್ಟಡ ಮಾತ್ರ ಐತನ ಪರ ಕಟ್ಟಡ ನಮ್ಮ ಇದ್ದತ್ತು ಯಾವತ್ತೈನಿ ಶಾಲೆಗೆ ಜೋಕುಲೆಗೆ ಐಟು ಪಾಠ ಮಲ್ಪರ ಯೋಗ್ಯದ 10 ಮಂಡದು ಇಂಜಿನಿಯರ್ ನಕಲ್ ರಿಪೋರ್ಟ್ ಕೊರ್ನೆಡ್ದವರ ಐನು ಐಟು ಪಾಠ ಮಲ್ಪರ ವ್ಯವಸ್ಥೆ ಒಂದಿಜಿ ಬೆತೆ ಬೆತೆ ವ್ಯವಸ್ಥೆ ಉಂಡು ಅಂಡ್ ಇತ್ತನ ಜೋಕುಲೆಗೆ ಬೋಡಿತನಾಥ ವ್ಯವಸ್ಥೆ ಉಂಡು ಜೋಕುಲು ಕಮ್ಮಿ ಅವರ್ಲ ಒಂಜಿ ಕಾರಣದಾನೆ ಬಂಡ ಎಲ್ಲೇ ಒಂಜಿ ಗ್ರಾಮ ಮೇಲಂತ ಬಿಟ್ಟುಡು ಶಾಲೆ ಮುಂಡೂರುಡು ಶಾಲೆ ಸವಣಾಳ್ಡು ಶಾಲೆ ಕೈತಲ್ಡೆ ಚರ್ಚ್ ಸ್ಕೂಲು ಇಂಚಿ ಗುರುವಾಯಿನ ಕೆರೆ ಕೈತಲ್ ಶಾಲೆ ಪುನಃ ಮೂಡಿದಾಗಲು ಆ ಶಾಲೆಗೆ ಹೋನಾಗ ಸ್ವಲ್ಪ ಸಾಮಾನ್ಯವಾದ ಎಂಕುಲು ಶಾಲೆಗೆ ಬಂದಾಗಲೂ ಒಂಜಿ 45 ಜೋಕುಲು ಮಾತ್ರ ಇತ್ತನ ಆತೆ ಜೋಕುಲು ಇತ್ತನ ಇನ್ನಿಲ್ಲ ಆತೆಟ್ಟೆ ಉಂಡು ಆಡ ಇನ್ನು ನಲ್ಲಾತ್ ಇನ್ನಿತ ವ್ಯವಸ್ಥೆಲೆಗೆ ನನ್ನಾತ್ ಜಾಸ್ತಿ ಆಪನಂಚಿತ್ ನಂಜಿ ಅವಶ್ಯಕತೆ ಉಂಡು ನನ್ನ ಮನೆಯವ್ರು ಯೋಗೇಶ್ ಕುಮಾರ್ ಪಂಡೇರು ಟೀಚರ್ ಒಂಜಿ ಭರವಸೆ ಕೊಡ್ತೇರು ಬರ್ಪಿ ವರ್ಷಗೂ ಒಂಜಿ 2 ವರ್ಷದ ಉಲಾಂಡ್ಲ ಒಂಜಿ 100 ಕೆತ್ತಬ ಅದು ಭರವಸೆ ಕೊರ 100 ಕೆತ್ತ ಇಜಿಂಡ ಒಂಜಿ 75 ಜೋಕುಲಾಂಡ್ ಲಾಯಂದಾಂಡ ಆ ಶಾಲೆಗೆ ದಾಯ ಬಂಡ ಇನಿ ಶಾಲೆದ ಪರಿಸ್ಥಿತಿ ಒಂಜೊಂಜಿ ಶಾಲೆ 5-10-15 ಜೋಕುಲು ಇಪ್ಪನಕಲ್ಲ ಶಾಲೆಗೆ ಶಿಕ್ಷಕರ ನಕಲೇನು ಕೊರಡು 7ನೇ ಕ್ಲಾಸ್ ಮುಟ್ಟ ಶಾಲೆ ಎಡುಮ ಜೋಕುಲು ಇತ್ತನ ಶಾಲೆಲ್ಲ ಒಂಜಿ ಉಂಡು ಒಂಜಿ ಮಾಸ್ಟ್ರು ಒಂಜೊಂಜಿ ಕ್ಲಾಸಲ್ಲಿ ಒಂಜಿ ಜೋಕುಲು 2 ಜೋಕುಲು ಅಕ್ಲಿಗೆ ಎಂಚಿನ ಪಾಠ ಮಲ್ಪೇರು ಏರು ಪಾಠ ಮಲ್ಪೇರು ಎಂಚಿನ ಮಲ್ಪೇರು ಅಂತ ಗೊತ್ತುಜ್ಜಿ ಅಂಚಿನ ಶಾಲೆದ ಪರಿಸ್ಥಿತಿ ಆ ಶಾಲೆಯನ್ನು ಮುಚ್ಚಿದ ಕೈತಲ್ಲದ ಶಾಲೆಗೆ ಕಡಪುಡುಗ ಬಂದಾಗ ಪತ್ರಿಕೆ ದಾಖಲೆ ಬಿಡ್ಪುಜೇರು ಕನ್ನಡ ಶಾಲೆ ಮುಚ್ಚುತ್ತಾರೆ
ಕರ್ನಾಟಕ ರಾಜ್ಯದಲ್ಲಿ ಕನ್ನಡ ಶಾಲೆಗೆ ಅವಕಾಶ ಇಲ್ಲ, ಶಾಲೆ ಮುಚ್ಚುತ್ತಾರೆ. ಒಂಜಿ ಜೋಕುಲಿತ್ತಲ್ಲ ಮುಚ್ಚಾರ ಅಲ್ಲಿ ಐಕ್ ಒಂಜಿ ಮಾಸ್ಟರ್ ಎಂದಿದ್ದು ಶಾಲೆ ದಿಗೋಡು ಆ ಪರಿಸ್ಥಿತಿ ಉಂಡು. ಇನ್ನೇನು ಶಾಲೆಗೆ ಸೇರ್ನಂಚಿನ ಸಂದರ್ಭ ಮೂಜಿ ಮಾಸ್ಟರ್ ಹಾಕ್ಲಿ ಇತ್ತೇರು. ಏನು ಒಂಜನೇ ಕ್ಲಾಸಿಗೆ ಸೇರಿನಾಗ ಅಲ್ಪ ಶಾರದಾ ಟೀಚರ್ ಬಂದಿತ್ತೇರು. ಎಂಗೆ ಶಾರದಂದೇ ಗೊತ್ತಿತ್ತು, ನೆಟ್ಟು ಶಾರದಾ ಮಣಿ ಬಡದುಂಡು ಆರ್ಲ ಸ್ವರ್ಗಸ್ಥರಾತೇರು. 2ನೇ ಕ್ಲಾಸ್ಗಳ 3ನೇ ಕ್ಲಾಸ್ಗಳ ಪೂವಪ್ಪ ಮಾಸ್ಟರ್ ಇತ್ತೇರು, ನಮ್ಮ ಹರಿಣಾಕ್ಷಿನ ಪಪ್ಪ. 4ನೇ ಕ್ಲಾಸ್ಗಳ 5ನೇ ಕ್ಲಾಸ್ಗಳ ಪಾಚು ಮಾಸ್ಟರ್, 3 ಜನ ಮಾಸ್ಟರ್ ಹಾಕ್ಲು. 1ನೇ ಕ್ಲಾಸಿಗೆ ಒಂಜಿ ಟೀಚರ್, 2ನೇಗಳ 3ನೇಗಳ ಒಂಜಿ ಮಾಸ್ಟರ್, 4ನೇಗಳ 5ನೇಗಳ ಒಂಜಿ ಮಾಸ್ಟರ್, ಪಾಚು ಮಾಸ್ಟರ್ ಇತ್ತು ಅಂಚಿನ ಸಂದರ್ಭ. ಆಂಡ ಅಪ್ಪಗಲ ಆ 3 ಮಾಸ್ಟರ್ಗಳ 5ನೇ ಕ್ಲಾಸಿಗೆ ಒಂದು ಎಡ್ಡೆ ಗುಣಮಟ್ಟದ ಶಿಕ್ಷಣ ಕೊರಂತೇರು. ಶಾಲೆ ಬಂಡ ಪ್ರೀತಿ ಇತ್ತಂಡು, ಶಾಲೆದ ಜೋಕುಲು ಬಂಡ ಆತೆ ಮೋಕೆ ಇತ್ತು ನಕ್ಲಿಗೆ. ಆ ನಮನೆದ ವ್ಯವಸ್ಥೆಡು ಶಾಲೆ ಇತ್ತಂಡು. 1ನೇ ಕ್ಲಾಸ್ದ ಜೋಕುಲಿಗೆ ಪೆಟ್ಟು ಕಮ್ಮಿ, 2ನೇ ಕ್ಲಾಸ್ದ 3ನೇ ಕ್ಲಾಸ್ದ ಜೋಕುಲಿಗೆ ಅಪಗೈ ಕಮ್ಮಿ ಇತ್ತದು. ಆಂಡ ಎಂಕಲ್ನ ಮಾಸ್ಟರ್ ಪೂವಪ್ಪ ಮಾಸ್ಟರ್ ಮಾತ್ರ ಭಾರಿ ಶಿಸ್ತುದ ಮಾಸ್ಟರ್. ಶಿಸ್ತು ಪಂಡ 6ನೇ ಶಿಸ್ತಾಗಲು ನನದಿಕ್ಕಾಯರು. 6ನೇ ಸಂಬಂಧದನೇ ಹುಡುಗಿ ಒಂಜಿ ನಾರಾಯಣ ಪೂಜಾರಿ ಬಂಡದಿತ್ತೆ. ದಾನ ಒಂಜಿ ತಪ್ಪು ಮಾಡ್ತೇಕ ಅಪ್ಪಗ ಪೆಟ್ಟು ಬಂಡ ಅಂಚತ್ತು ಚಡ್ಡಿ ನಿಂಚೆ ಒಯ್ತು ಪತ್ತದು ನಾಗರ ಬೆತ್ತೊಡು ಟಪ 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 ಮಾಡಿದು ಒಂಜಿ ಲೆಕ್ಕ ಮಾಡ್ಕೊಂಡು 5 ಪೆಟ್ಟು ಮಾಡ್ದು ಹಾಕೊಂಡು ಆತು ಬಿಡೋ ಅಂತೇರು. ಆಡ ಜೋಕುಲ ಮಿತ್ತ ಆತೆ ಪ್ರೀತಿಲ ಇತ್ತಂಡು. 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ಪಾಚಿ ಮಾಸ್ಟರ್ ಹಾಕೊಂಡಿದ್ದ ನಾನು 6 ಜೋರು ಇತ್ತೇರು. 6ನ ಕಂಟ್ರೋಲ್ ಜೋಕುಲ ಮಿತ್ತ ಭಾರಿ ಇತ್ತಂಡು. ಆ ನಮನೆದ ಪರಿಸ್ಥಿತಿ ಅಪ್ಪಗ ಇತ್ತಂಡು. ಇನಿ 2ನೇ ದಿನ ಮಾಸ್ಟ್ರೇ ಜೋಕುಲಿಗೆ ಹಾಕ್ಯಾರಂಡ ಇರು ಜೈಲ್ಡ್. ಜೋಕುಲಿಗೆ ನೆರ್ರ ಗೊತ್ತಿಜಿ, ಜೋಕುಲಿಗೆ ಪಾತೆರ್ರ ಗೊತ್ತಿಜಿ, ಜೋಕುಲಿಗೆ ಎಡ್ಡೆಗಳ 15 ಬಲ್ಲಿ ಅಪ್ಪೆಮ್ಮೆ ಮನೆದಾನಿ ಶಾಲೆ ಹಿಡಿದು ಬತ್ತು. ಮಾಸ್ಟ್ರಿಗೆ ಜೋರು, ಮಾಸ್ಟ್ರಿಗೆ ಜೋರು, ಜೋಕುಲೆ ಜೋರು ಅನ್ನೋ ಪ್ರಶ್ನೆ ಇಜ್ಜಿ. ಆ ನಮನೆದ ಪರಿಸ್ಥಿತಿ ಇನಿ ಉಂಡು. ವಾತಾವರಣ ಲಂಚನೆ ಆತಂಡು, ವಾತಾವರಣ ಲಂಚನೆ. ಜೋಕುಲು 2 ಜನ ಶಾಲೆ ಹಾಕ್ಕೊಂಡಿರೋದಾಂಡ ಆಯ್ ಸುರೂಕು ವಾ ಜಾತ ಎಂದು ಉಪನ ಒಂಜಿ ಜಾತ ಯಾಕು ಬೋಲ್ಲ ಹೆಂಗೆ ಹಾಕೊಂಡಾಂಡ ಅಪಗ ಏನು ಯಾಕೂಬಗ ಹಾಕೊಂಡಾಂಡ ಇಲ್ಲಡೆ ಪೋರ ದುಂಬು ಇಲ್ಲಡೆಗೆ ಮೆಸೇಜ್ ಬಂದಿತ್ತಂಡು. ಎಂಕುಲು ಇಲ್ಲಡೆ ಎತ್ತೋಡ್ದಾಂಡ ಈರ್ನ ಮಗೆ ಇಂಚಿತ್ನ ಹುಡುಗಾಗ ಹಾಕದೇ ಬಂಡದು ಮೆಸೇಜ್ ಹೋಯ್ತಂಡು ಬೆತ್ತ ರಡ್ಡಿ 4 ಪೆಟ್ಟು ಸುರುಕೆ ಎಂಕ್ಲೆಗೆ ಇನಿಯೇ ಅಂಚತ್ತು. ಇನಿ ಯಾಕೂಬಿಗೆ ಎಂಕ ಹಾಕೊಂಡಾಂಡ ಆಯ್ತ ಪರಿಸ್ಥಿತಿಯೇ ಬೇತೆ. ಯಾಕೂಬನ ಒಂಜಿ ಕೊಡ್ಡು ಜನ ಎನ್ನ ಒಂಜಿ ಕೊಡ್ಡು ಜನ ಜೋಕುಲ ವಿಷಯ ಇಜ್ಜಿ ಅವು ಸಮಾಜಕ್ಕೆ ಬೋದಾಂಡು. ಆ ನಮನೆದ ಸಮಾಜ ನಮ್ಮನಿ ಬದುಕೊಂದಿಲ್ಲ ಪರಿಸ್ಥಿತಿ. ಇನ್ನು ಜೋಕುಲಿಗೆ ಎಡ್ಡೆ ರೀತಿಯ ವಿದ್ಯಾಭ್ಯಾಸ, ಶಾಲೆಗೆ ಪ್ರೋತ್ಸಾಹ, ಸರ್ಕಾರದ ಬೋಡಿತನಾಥ ಸವಲತ್ತು ಪೂರ ತಿಕ್ಕೊಂದುಂಡು. ಆಂಡ ಜೋಕುಲು ಹುಷಾರಲ್ಲ ಉಳ್ಳೇರುತ್ತೆ. ಎಂಕುಲು ಉಪ್ಪನಗ ಲೆಕ್ಕ ತಪ್ಪಗೆ ಎಂಕುಲು 35 ಮಾರ್ಕ್ ದೆಪ್ತು ಪಾಸ್ ಆಣದಾಂಡ ಭಾರಿ ಮಲ್ಲ ಸಂಗತಿ. ಇತ್ತೆ ಅಜಿಪ್ಪ ಮಾರ್ಕ್ ದೆಪ್ಪನೇ ಅಪ್ಪಗ ಭಾರಿ ಮಲ್ಲ ಜನ ಫಸ್ಟ್ ಕ್ಲಾಸ್ ಪಾಸ್ ಆಯ್ನೇ. ಇತ್ತೆ ಸೊನ್ಪತ್ತೈನಡಿ ಮಿತ್ತು ಕಲ್ತನೆ ಆಗಲೇ ಲೆಕ್ಕೆಜಿ ಸೊನ್ಪತ್ತೊಂಬರೆ 100 ಕನ್ನಡ 100 ಮಾರ್ಕ್ ದೆಪ್ಪನಕ್ಕೂ ಲೇರ ವಾನಮನಿದ ಎಜುಕೇಷನ್ ಎಂಕಲ ಅರ್ಥ ಆಪಿಚಿತ್ತೆ. ಕನ್ನಡ ನೆಟ್ ಸಬ್ಜೆಕ್ಟ್ ಇಡ್ಲ 100 ಮಾರ್ಕ್ ಬರ್ಪನ ಅಂದ್ಮಂಡ ಅವು ಎಂಚ ಬಂದು ಆತ್ಮಂಡ ಆತು ಹುಷಾರಿಪ್ಪರ್ಲೇ ಅವರು ಜೋಕುಲು ಆತು ಅಂಜ ಆ ನಮನಿದ ಎಜುಕೇಷನ್ಲ ಉಂಡು. ಜೋಕುಲಿಗೆ ಮಾಸ್ಟರ್ ಕಲ್ಪನೆ ಹಿಡಿದು ಜಾಸ್ತಿ, ಆ ಜೋಕುಲು ಕಲ್ಪನೆ ಉಂಡು. ಮಾಸ್ಟರ್ಗೆ ಪ್ರಶ್ನೆ ಮಲ್ಪಂಚಿನ ಕಾಲಲ್ಲ ಆತ ಜೋಕುಲು ಹುಷಾರುಲ್ಲ. ಇಂಟರ್ನೆಟ್ ಹಿಡಿದು ಒಂದು ಮೊಬೈಲ್ 1ನೇ ಕ್ಲಾಸ್ ಜೋಕುಲಿಗೆಲ್ಲ ಮೊಬೈಲ್ ಆಪರೇಟ್ ಮಾಡ್ಪರ ಗೊತ್ತುಂಡು. ಆನ ಅಂಚ ಇಂಪ್ರೂವ್ಮೆಂಟ್ ಏತ್ ಆವೊಂದುಂಡು ಆತೆ ಪರಿಸ್ಥಿತಿಲ್ಲ ಹಾಲು ಆವೊಂದುಂಡು. ಈ ಸೋಷಿಯಲ್ ಮೀಡಿಯಾ ನಮ್ಮನ ಕಂಪ್ಯೂಟರ್ ಮೊಬೈಲ್ ಇಂಟರ್ನೆಟ್ ಭಾರಿ ಒಂಜಿ ಪ್ರಮುಖವಾಯಿನ ಜನಕ್ಲೆಗ್ ಬೋಡಾಯಿನ ಅಂಚಿತ್ನ ಒಂಜಿ ಸಾಧನಗಳು. ಆಂಡ ಏತ್ ಎಡ್ಡೆಗೆ ನಮ್ಮೈನ ಪ್ರಯೋಜನ ಪಡೆಪನ ಆತೆ ಹಾಳುಗಳಾಯಿನ ಪ್ರಯೋಜನ ಮಲ್ಪಂತ ಪರಿಸ್ಥಿತಿ ಇನಿ ಬತ್ಕಂಡು. ಸನ್ಮಾನ್ಯ ಆ ಸಂದರ್ಭಡು ಈ ಶಾಲೆಡು ಆ ಮಾಸ್ಟರ್ ನಕ್ಲು ಇಪ್ಪನ ಸಂದರ್ಭಡು ಈ ಊರುಡು ಕೆಲವು ಗಣ್ಯರ ನಕ್ಲನ್ನ ಇಲ್ಲ ಅಕ್ಲಿನ ಸಹಕಾರಡೆ ಶಾಲೆ ನಡತೋಯ್ತಂಡು. ಮುಲ್ಪೊಂಜಿ ಇತ್ತನ ಗುಂಪೊಳಿ ಕೊರಗಪ್ಪ ಪೂಜಾರನೇ ಇಲ್ಲ, ಅಂಚಿ ನೂಜೋಡಿ ಪ್ರಮೋದ್ ಕುಮಾರ್ ಅಪ್ಪ ಕೃಷ್ಣ ಪೂಜಾರಿ ಇತ್ತಾರೆ ನಮ್ಮೇರು, ಅಂಚಿ ಪಡಿವಾಳ ನಕ್ಲನ ಒಂಜಿ ಇಲ್ಲ, ಕುರ್ತೋಡಿ ಭೋಜ ಸುವರ್ಣೇರು ಇಂಚ ಕೆಲವೇ ಬಾರ್ದ್ರೋಡಿ ಮಾರಿ ನಂಗೆ ಈ ಶಾಲೆಗೆ ಮಾತೆಕ್ಲ ಸಹಾಯ ಮಲ್ತೋಯ್ತಾರೆ
ಗೋವಿಯಸ್ಯರು ಸ್ಪೆಲ್ ಜಸಿಂತನ ಅಮ್ಮೇರು ಮೋರಿಸರಿ ಶಾಲೆಡ್ ಎಂಚಿನ ಕಾರ್ಯಕ್ರಮ ಆವಡು ಶಾಲೆಡ್ ಓಟು ಇಪ್ಪಡು ಒಂಚಿನ ಒಂಜಿ ಯುವಕ ಮಂಡಲ ಕಾರ್ಯಕ್ರಮ ಇಪ್ಪಡು ಅತನ ಏರಣ್ಣಂಜಿ ಅಧಿಕಾರ ನಕಲು ಬರಡು ಮೂಲು ಪರ್ರ ನೀರು ಲೈಜಾಂಡು 6ನೇ ಇಲ್ಲಲೇ ಒಣಸು 6ನೇ ಇಲ್ಲಲೇ ಆತಿಥ್ಯ ಆ ನಮೂನೆದ ಪರಿಸ್ಥಿತಿ ಈ ಶಾಲೆ ಬಹುಶಃ ಈ ಶಾಲೆದ ಈ ಜಾಗಲ ಅಕಲ್ನವೇ ಈ ಜಾಗಲ್ನ ಬುಕ್ಕ ಶೈಲೇಶ್ ಕುಮಾರ್ ನಕಲು ಪುರ ಯೋಗೇಶ್ ಕುಮಾರ್ ಪುರ ಸೇರಿದು ನೆನ್ನೆ ಖರೀದಿ ಮಲ್ತನ ಅರ್ಧ ರೇಟ್ಗೆ ಖರೀದಿ ಮಲ್ತನ ಚಿತ್ನ ಜಾಗ ಒಂದು ಎಂಕುಲು ಗೊಬ್ಬೊಂದು ಇತ್ತನಂಚಿನ ಗ್ರೌಂಡು ದುಂಬು ಶಾಲೆಗೆ ಗ್ರೌಂಡು ಒಂಜೆ ಇತ್ತನ ಮುಲ್ಪಂಜಿ ಮಲ್ಲ ಒಂಜಿ ಆಲದ ಮರ ಇತ್ತಂಡು ಪೂರ ನಡತು ಓಪನಕ್ಲೆ ವಾಹನ ಮೇಲಂತ ಬಿಟ್ಟು ಒಂಜಿ ವಾಹನ ಇಜ್ಜಾಂಡು ಸುರೂಕು ಬತ್ತನ ಒಂಜಿ ಸೈಕಲ್ ಬಂಡ ಒಡ್ಯಾಣದ ವಸಂತರಿಗೆ ತೋಜನ ಒಡ್ಯಾಣ ವೆಂಕ ಪೂಜಾರಿ ಇರ್ತಾರೆ ಒಂಜಿ ಇಲ್ಲು ಆರ್ನ ವಸಂತೇರು ಬಂಡದ ಆರು ಫಾರಿನ್ಗೆ ಹೋಗಿರು ತೋಜನ ಆರು ಒಂಜಿ ಸೈಕಲ್ ಪತ ಬತ್ತೇರು ಅವು ಭಾರಿ ಮಲ್ಲ ಸಂಗತಿ ಅವ್ರು ಆರ್ನ ಇಲ್ಲಡೆ ಹೋಗಿದ್ದೀವಿ ಮುಲ್ಪ ಬ್ಯಾರ್ಲೇನ ಸಾಯ್ಬೇರ್ನ ಇಲ್ಲಲ್ದಿದ್ದು ಬುಕ್ಕ ನಡತು ಬೋಡಾರು ಆ ನಮೂನೆದ ಪರಿಸ್ಥಿತಿ ಮೇಲಂತ ಬಿಟ್ಟು ಇತ್ತನು ಬತ್ತನಕಲು ಪೂರ ನಡತು ಓಪನಕಲು ಆಲದ ಮರ ತಟ್ಟು ಕುಲ್ಲುದು ಒಂತೆ ಸಮಯ ಕಳೆದು ಪೋಪುನು ಅಂಚ ಈ ಊರು ಆ ನಮೂನೆ ಮೇಲಂತ ಬಿಟ್ಟು ಆ ಕಾಲೋಡು ಇತ್ತನು ಒಂದೆಂಕ್ಲೆ ಗ್ರೌಂಡು ಕಲ್ಪು ನಾವು ಶೌಚಾಲಯ ಇಜ್ಜಿ ಇತ್ತಲ್ಲಿ ಬೇದೋಡು ಒಂಜಿ ಬಿಲ್ಡಿಂಗ್ ಆತನು ಎಂಕ್ಲೆಗೆ ಅವು ಶಾಲೆದ ಜೋಕ್ಲಿಗೆ ಮಧ್ಯಾಹ್ನ ಒಂಜಿ 11 ಗಂಟೆಗೆ ಅದನ್ನು ಬೆಲ್ ಮಸ್ತ್ ಫುಡ್ ಪೇದೇರು ಅವಾಗ ಸಾಲು ಗುಂತು ಶೌಚಾಲಯ ಅವೇ ಪೊಣ್ಣು ಜೋಕಲು ಓಡಿ ಹೋಗ್ತಿದ್ರೆ ಗೊತ್ತಿಜ್ಜಿ ಬಹುಶಃ ಬೆತ್ತಡ್ಡು ಒಂಜಿ ಬೋದ ಪಾಡಿ ಉಂಟು ಅಡೆ ಬೋಪೇದೇರು ತೋಜುಂಡು ಊರುಡು ಪಾಲೆ ತಡಿ ಒಂಜಿ ಮುಲ್ಪ ಕೈತಲು ಇಂಚ ಮಾತ ಈ ಪರಿಸ್ಥಿತಿ ಈ ಗ್ರಾಮದ ಇತ್ತಂಡು ಬಹುಶಃ ಇನ್ನಿತ್ತೆ ಏನು ಈ ಶಾಲೆ ಸೇರಿದು ಅಜಿಪ ವರ್ಷ ಕರಿಂಡು ಈ ಶಾಲೆ ಬುಡ್ದ 55 ವರ್ಷ ಆಂಡು ಮೇಲಂತ ಬಿಟ್ಟು ಭಾರಿ ಮಲ್ಲ ಬದಲಾವಣೆ ದಾಲ ಆತನ ತೋಜು ನಂಗೆ ಬದಲಾವಣೆ ಆಪನ ಊರ್ಲತ್ತು ದಯಬಂಡ ಪೇಟೆ ಪಟ್ಟಣ ಬೆಳ್ತಂಗಡಿ 2 ಕಿಲೋಮೀಟ್ರ್ ಪೊಂಡ ಬೆಳ್ತಂಗಡಿ ಇಂಚಿ 2 ಕಿಲೋಮೀಟ್ರ್ ಪೊಂಡ ಗುರುವಾಯನಕೆರೆ ಅಂಚೆ ಅದು ಭಾರಿ ಒಂಜಿ ಅಭಿವೃದ್ಧಿ ಆಪನ ಅಂಚಿನ ಶಾಲೆ ಅತ್ತು ತೆನ್ನ ಕ್ಲಾಸ್ಮೇಟ್ ರೀ ಮುಲ್ಪ ಇತ್ತೇರಿ ಯಾಕುಬು ಆರ್ನ ಅಮ್ಮೇರ್ನೊಂಜಿ ಅಂಗಡಿ ಇತ್ತಂಡು ಗೂಡಂಗಡಿ ಐದು ಕಂಚಿಲು ಸುಲೈಮಾನ್ ಹಾಕೊಂಡೊಂಜಿ ಹೋಟೆಲ್ ಇತ್ತಂಡು ಅಲ್ಪ ಚಾಲ ಕಲ್ತಪ್ಪಲ ಬುಡ್ಡ ಬೆದ್ದಾಲ ಉಪ್ಪುದಿ ತೋಜುಂಡು ಆರ್ನ ಅಂಗಡ್ಡಿ ಚಕ್ಕುಲಿ ಪೆಪ್ಪರ್ಮಿಂಟಾಯಿ ಜೋಕುಲಿ ಬಿಡ್ತಾರ ಬುಡ್ಡ ಬೇತೆವಾ ವಿಷಯ ಎಲ್ಲ ಈ ಜಾರಡ್ಡು ಪೇಪರ್ ಬರ್ಪಿದಿ ಈ ಊರಿಗೂ ಪಾಚು ಮಾಸ್ಟ್ರಿಗೆ ಪೇಪರ್ ಓದೋಡು ಒಂಜಿ ಪೋಸ್ಟ್ ಮಾಸ್ಟರ್ ಇತ್ತೇರು ಪೋಸ್ಟ್ ಮಾಸ್ಟರ್ ಪುರ್ಬುಲು ಇತ್ತು ಬರ್ಬುಲ ಇತ್ತು ಬರ್ಬುಲು ಆರೆ ಪೋಸ್ಟ್ ಮಾಸ್ಟರ್ ಅಂದೇ ಗೊತ್ತು ಪುದರ್ ಗೊತ್ತು ಏರ್ನಲ್ಲ ಪೋಸ್ಟ್ ಮಾಸ್ಟರ್ ಮಾಡೋದು ಆರೆ ಪೋಸ್ಟ್ ಮಾಸ್ಟರ್ ಬೆಳ್ತಂಗಡಿಗೆ ಹೋದು ಮುಲ್ಪ ಏರ್ನಾನ್ಲ ಕಾಕಜಿ ಪತ್ರಿಕೆ ಮತ್ತು ಬರ್ಪಣೈತೆ ಪೋಸ್ಟ್ ಬರ್ಪಣೈತನ್ನ ಐನು ಪತ ಬತ್ತು ಇಲ್ಲಿಲ್ಲಡೆ ಕೊಣೋದು ಕೊರ್ಪುನಾರು ಇಡೀ ಗ್ರಾಮದ ಆರೆ ಗುರ್ತೈತನ ಇಲ್ಲಿಲ್ಲಡೆ ಕೊಣೋದು ಕೊರೊಂದಿತ್ತೇರು ಒಂಜಿ ನವಭಾರತ ಪೇಪರ್ ಪಾಚು ಮಾಸ್ಟರಿಗೆ ಬರ್ಪುನು ಅವು ಆರೆಗೆ ದಿನೋಲ ಒಂಜಿ ಪೇಪರ್ ಅಪ್ಪಾಗ 5 ಪೈಸೆನ 3 ಪೈಸೆನ ನನ್ನ ಪೇಪರ್ಗೆ ಇತ್ತಂಡು ಅಪ್ಪಾಗ ಒಂಜಿ ನವಭಾರತ ಪೇಪರ್ ಆರು ಓದುನು ಒಂಜಿ ದಿನ ಎಂಕಿ ಆ ಪೇಪರ್ ಬಂಡ ಇತ್ತದ ಪೇಪರ್ ಲೆಕ್ಕ ತಾಪ ಆಯ್ತು ಪರಿಮಳ ಆ ಒಂಜಿ ಪೊರ್ಲು ಪ್ರಿಂಟ್ ಆದು ಒಂಜಿ ಮಡ್ತದ ಇಂಚ ಮಡ್ತದ ಬತ್ತು ಪತ ಬರೋಂತೇರು ಆ ಒಂಜಿ 10 ಪೊರ್ಲುದ ಪೇಪರ್ ಒಂಜಿ ಎಂಕ ಆಸೆನ ಈ ಪೇಪರ್ ಒಂಜಿ ಪೇಪರ್ ದೇತ ನೋಡುವಂಡದು ಅಂಚೆ ಮಾಡ ಪೊರ್ಬುಲ್ಡ ಪಂಡೆ ಒಂಜಿ ಪೇಪರ್ ಬೋರ್ಡ್ ಎಂಕಂದು ಮನದಾನಿ ಬಂದಾಗ ಒಂಜಿ ಪೇಪರ್ ಬತ್ತವತ್ತೇರು 2 ಪೈಸೆನ 3 ಪೈಸೆನ ನನ್ನ ಕೊಡ್ತಾನೆ ನೆಂಪಾಗ ಆ ಪೇಪರ್ ಸಾಧಾರಣ ಕೆಲವು ವರ್ಷ ನಡೆಯುತ್ತದೆ ಆತು ಪೊರ್ಲಿತ್ರ ಓದುಲ್ಲ ಇಜ್ಜೇನು ದೀತ್ರನೇ ಆತು ಪೊರ್ಲಿತ್ತಂಡು ಆಂಡ ದಾಯ ಕುಗ್ರಾಮ ಆಯ್ಜಿಂದು ಮಂಡ ಬೆಳ್ತಂಗಡಿ ಬುಕ್ಕ ಗುರುವಾಯನಕೆರೆ ಮಲ್ಲ ಪಟ್ಟಣಗಳು ಭಾರಿ ಕೈತಲಿತ್ತು ನಡೆದವರ ಆಯ್ತು ನೆರೆತ್ತ ಗ್ರಾಮ ಆಯ್ ನಡೆದವರ ಬೇತೆ ಕುಗ್ರಾಮ ಒಂದು ಆತಿಜಿ ಅಂಚೆ ಅದು ಅಂಚಿನ ಪರಿಸ್ಥಿತಿದ ಒಂಜಿ ಶಾಲೆದ ವಾತಾವರಣ ನೀರು ದೆಪ್ಪರ ಮಿತ್ತೊಂಜಿ ಗುವೆಲಿತ್ತೇನೆ ಕೋಡೆ ಪೋ ತೂದು ಬತ್ತೆ ಆ ಗುವೆಲಿತ್ತೆಲ್ಲ ಉಂಡು ಶಾಲೆದ ಮಿತ್ತ ಕಂಪೌಂಡ್ ಇದೆ ಹೊಸ ಗುವೆಲ ಬುಕ್ಕ ಆಯ್ನ ಅವು ಎಂಕುಲು ಶಾಲೆ ಕಲ್ಪನಾಗ ಹೊಸ ಗುವೆಲ ಆಯ್ನ ಭೋಜ ಸುವರ್ಣೇರು ಪಂಚಾಯತ್ ಅಧ್ಯಕ್ಷರು ತೋಜುನು ಆರು ಅಧ್ಯಕ್ಷರೇ ಆದಿಪ್ಪನ ಪಂಚಾಯತಲ್ಲಿ ಕೊಡೋಜಿ ಹೊಸ ಗುವೆಲು ಕಲ್ಲು ಗಟ್ಟದ ಮಲ್ತೇರು ಐದು ಮಿತ್ತೊಂಜಿ ಗುವೆಲಿತ್ತೇನೆ ಅವು ಅಕಲ್ನ ಸಾಯ್ಬೇರ್ನ ಅಕಲ್ನ ಅಂತ ತೋಜುಡು ಇತ್ತೆಲ್ಲ ಉಂಡವು ಗುವೆಲು ಐದು ನೀರು ಕೊಂಡ್ರು ನಾ ಜೋಕುಲು ಮಾತ್ರ ಸಾಲುಗೆ ಅರಿನಾಶಿ ಗೊತ್ತು ಪತ್ತ ಜೋಕುಲು ಮಾತ್ರ ಸಾಲುಗು ಉಂತುನ ಎಂಕುಲು ಗುವೆಲು ಹಿಡಿದು ಬತ್ತಿನ ಗಾರ್ಡನ್ ಇತ್ತು ಎಲ್ಯ ಹೂತೋಟ ಮೂಜಿ ತಾರದ ಐತೆ ಇದು ರಡ್ಡು ಉಂಡು ಒಂಜಿ ಇಜ್ಜೆ ಆಯ್ತು ಐಕ್ ನೀರು ಪಾಡ್ನ ಬೈಯಾಡು ಮಾತ ಜೋಕುಲ್ಲ ಶಾಲೆ ಬಿಡ್ದಾದ ಐಕ್ ನೀರು ಪಾಡ್ದು ಅದು ಜನಗಣಮನವು
ಅರ್ಧ ನಿಮಿಷಡ್ಲ ಇಜ್ಜಿನ ತೋಜುಂಡು ಓಡ ಜೋಕ್ಲು ಒಂಜಿ ಆ ನಮನೆದ ಒಂಜಿ ಆತುರ ಪಂಡ ಇಲ್ಲಡೆ ಶಾಲೆ 4:30 ಗಂಟೆಗೆ ಬುಂಡಲ್ಲ ಇಲ್ಲಡೆ ಎತ್ತನಾಗ 5 ಗಂಟೆ ಆತು ಪೋನಾಗ ಸಾದಿ ಗೊಬ್ಬೊಂದು ಪೂರ ಆತೊಂಜಿ ಒಡನಾಟಲ ಇತ್ತದ ಲೆಕ್ಕ ಆತು ಇಲ್ಲಡೆ ಪೋನಾಗ 5 ಗಂಟೆಗೆ ಒಟ್ಟಿಗೆ ಜೋಕುಲು ಮಾತ ನಡ್ತೊಂದು ಪೋದು ರಡ್ಡು ಎಂಕಲ ಇಲ್ಲಡ್ದು ಇದೇ ಬರೋದು 2 ಕಿಲೋಮೀಟ್ರ್ ಸಾದಿ 2 ಕಿಲೋಮೀಟ್ರ್ ನಡ್ದು ಬರೋಡು ಬೈಯಾಗ 2 ಕಿಲೋಮೀಟ್ರ್ ಪೋಡು ಆ ನಮನಿದ ಪರಿಸ್ಥಿತಿ ಈ ಮೇಲಂತ ಬಿಟ್ಟು ಶಾಲೆ ಒಂಜಿ ಕಾಲೋಡು ಇತ್ತಂಡು ಆಂಡ ಇನಿತ ಶಾಲೆದ ಪರಿಸ್ಥಿತಿ ಎಂಚೋಡು ನಮ್ಮ ಸನ್ಮಾನ್ಯ ಹರೀಶ್ ಪೂಂಜೇರಿ ಶಾಸಕರು ಪಂಡೇರಿ ಇನಿತ ಶಾಲೆದ ಪರಿಸ್ಥಿತಿ ಎಂಚ ಉಳ್ಳ ಏತ ಅಭಿವೃದ್ಧಿ ಆತಂಡು ಶಾಲೆ ಹಿಡಿದು ಬೋಡಿತನಾಥ ಸರ್ಕಾರದಿತ್ತೆ ಅನುದಾನ ಕೊರ್ಪೇರು ಇಂಥ ಮಕ್ಕಳಿಗೆ ಜೋಕ್ಲಿಗೆ ಅಪಗ ಇತ್ತೆ ಬಿಸಿ ಊಟ ಪ್ರಾರಂಭ ಆತಂಡು ಎಂಕುಲು ಶಾಲೆಗೆ ಬಂದಾಗ ಅಲ್ಲಿ ಒಂಜಿ ಅಡಿಗೆ ಕೋಣ ಇತ್ತೆಲ್ಲ ಉಂಡು ಸಜ್ಜಿಗೆಲ್ಲ ಪೇರ್ದ ಪೊಡಿಲ ಅಮೇರಿಕಡ್ದು ಬರೋ ಇತ್ತೇರು ಪಣೋ ಇತ್ತೇರು ಹೆಚ್ಚಿನ ಅಂಶ ಅಂದಲ ಬುಕ್ಕ ಉಂತದೇರವು ಸಜ್ಜಿಗೆಯನ್ನು ಬೇಯ್ಪದು ಜೋಕಲಿಗೆ ಸಜ್ಜಿಗೆ ಮಧ್ಯಾಹ್ನ ಬುಕ್ಕ ಪೇರ್ದ ಪೊಡಿತ ಪೇರು ಒಂದೇನು ಮಧ್ಯಾಹ್ನ ಕೊರೋನಿತ್ತೇರು ಎಂಕುಲು ಎಂಕಲ್ನ ನೂಜೋಡಿ ಇದು ಅಜ್ಜೇರು ಎಂಕಲ್ನ ಕೃಷ್ಣಪ್ಪ ಪೂಜಾರರು ಕೈ ತಲೆ ಇಲ್ಲ ಎಂಕುಲು ಮಧ್ಯಾಹ್ನ ಏನು ಎಂಕಲ್ ಇಲ್ಲದಾಕ್ಲು ಅಡೆ ಒಣಸು ಬಂದಿತ್ತ ಆಣ ಎಂಕಲಿಗೆ ಆಸೆ ಈ ಸಜ್ಜಿಗೆ ಬೇಯಿನ ಪರಿಮಳ ಬಂದಾಗ ಇಲ್ಲಡಿದ ಸಜ್ಜಿಗೆ ತಿನ್ನೋಡು ಮಾಡಿದ ಆಸೆ ಅಂಚೆ ಒಂಜಿ 2 ದಿನ ತಿಂತನೆಲ್ಲ ಉಂಡು ಅವೆಲ್ಲ ಮುಲ್ಪ ಅಪ್ಪ ಇತ್ತೆ ಅಕ್ಷರ ಒಂದು ದಾಸೋಹ ಸುರಾತಂದು ಅನ್ನ ದಾಸೋಹ ಮಧ್ಯಾಹ್ನದ ಜೋಕ್ಲಿಗೆ ಬಿಸಿ ಊಟ ಇಂಗ್ಲೀಷ್ ಮೀಡಿಯಮ್ದ ಜೋಕುಲೇನು ತೂನಾಗ ಐತದ ಈ ಕನ್ನಡ ಮೀಡಿಯಮ್ದ ಜೋಕುಲಿಗೆ ಅಕ್ಕಲು ಬಸ್ಸಡ್ ಹೋಪೇರು ರಿಕ್ಷಾಡ್ ಹೋಪೇರು ಟೈ ಪಾಡ್ಬೇರು ಯೂನಿಫಾರ್ಮ್ ಪಾಡ್ಬೇರು ಒಂಜಿ ಕೀಳರಿಮೆ ಉಂಡು ಬಂಡದು ಸರ್ಕಾರ ಸನ್ಮಾನ್ಯ ಸಿದ್ದರಾಮಯ್ಯರು ಆ ಜೋಕ್ಲೆಗೆಲ್ಲ ಶೂ ಕೊರ್ಲೆ ಯೂನಿಫಾರ್ಮ್ ಕೊರ್ಲೆ ಟೈ ಕೊರ್ಲೆ ಪಂಡದ ಅಕ್ಕಲಲ್ಲಿ ಒಂಚೂರು ಮಟ್ಟ ಸುಧಾರಣೆ ಮಲ್ಪಂಚಿನ ವ್ಯವಸ್ಥೆ ಆಂಡ್ ಇನಿ ಕಟ್ಟಡಲು ಶಾಲೆಗೆ ಬೋಡಿತನ ತುಲ್ಲ ಶಾಲಾ ಕಟ್ಟಡಕ್ಕೆ ಓಲ್ಲ ಇನಿ ಕೊರತೆ ಇಜ್ಜಿ ಇನಿ ಕೊರತೆ ಪುನಃ ಮಾಸ್ನಕ್ಲನ ಕೊರತೆ ಪುನಃ ಮಾಸ್ನಕ್ಲಲ್ಲ ಜೋಕಲ್ನ ದಾಯ ಕೊರತೆ ಅಂದ ಬಂಡ ಆಂಗ್ಲ ಮಾಧ್ಯಮ ಶಾಲೆಯಲ್ಲಿ ಇನಿ ಬೋಡಿತನ ತಾತ ಅನಿವಾರ್ಯ ಅಲ್ಲ ಇನಿ ಆಂಗ್ಲ ಮಾಧ್ಯಮ ಶಾಲೆ ಬೋಡು ನೈತೆ ಜೋಕ್ಲಿಗೆ ನಾನು ವ್ಯವಹರಿಸ ಹೊಡೆದಾಂಡ ಅಕ್ಳೊಂಜಿ ಸಮಾಜೋಡು ಸರಿಯಾದ ಮಾತಾಡ್ಲಿಕ್ಕ ಒಂಜಿ ಬದುಕೊಡದಾಂಡ ಆಂಗ್ಲ ಮಾಧ್ಯಮದ ಭಾರಿ ಅಗತ್ಯತೆ ಉಂಡು ಇನಿ ಹೆಚ್ಚಿನ ಜೋಕುಲು ಆ ಕಡೆ ಆಕರ್ಷಿತರ ಅವನುಲ್ಲೇರು ಕನ್ನಡ ಮೀಡಿಯಮ್ಮು ಕಮ್ಮಿ ಪಂಡ ಒಂಜಿ ಚೂರು ಸ್ಥಿತಿವಂತ ಇತ್ತಂಡ್ಲ ಎನ್ನ ಜೋಕುಲು ಜಡ್ಡ ಕಲ್ಪೋಡು ಅಕ್ಕಲ ಕಾರಡಕ್ಲು ಉಂತೋಡು ಅಕ್ಕಲೊಂಜಿ ದಾನಂಡ್ಲ ಕೆಲಸವು ಸೇರೋಡು ಅತ್ತನೊಂಜಿ ಉದ್ಯಮ ಮಲ್ಪೋಡು ಈ ಊರೊಂಜಿ ಸಮಾಜೋಡು ಮಾತಾಡ್ಲಿಕ್ಕೆ ಅಕ್ಕಲ ಬದುಕೊಡು ಬಂಡದು ಇನ್ನು ಬಡವೇರೆಗಳ ಇದೊಂಜಿ ಆಕಾಂಕ್ಷೆ ತಪ್ಪತ್ತು ಕೊರಡೆ ಎಡ್ಡೆ ವಿದ್ಯಾಭ್ಯಾಸ ಕೊರಡು ಐಡ್ದ ಅವರ ಇನಿ ಈ ಕನ್ನಡ ಶಾಲೆದ ಮೀಡಿಯಮ್ದ ಶಾಲೆಲೆಗೆ ಜೋಕುಲು ಕಮ್ಮಿ ಆತ ಪೂರಾ ಆಂಗ್ಲ ಮಾಧ್ಯಮಗೂ ಹೋಂದುಲ್ಲೇರು ಆಂಡ ಈ ಕನ್ನಡ ಮಾಧ್ಯಮಡು ಕಲ್ತನ ಜೋಕ್ಲೆಗಲ ಆಂಗ್ಲ ಮಾಧ್ಯಮಡು ಕಲ್ತನ ಜೋಕ್ಲೆಗಲ ಅಜಗಜಾಂತರ ವ್ಯತ್ಯಾಸ ಉಂಡು ಮಾಸಿ ಅಜಗಜಾಂತರ ವ್ಯತ್ಯಾಸ ಉಂಡು ದಾಯಿಂದ ಮಂಡ ಆಂಗ್ಲ ಮಾಧ್ಯಮದ ಈ ಕನ್ನಡ ಮೀಡಿಯಮ್ದ ಜೋಕುಲು ಕಾಂಡೆ ಲಕ್ಕದು ಇಲ್ಲಡದು ಪಿದಾಡೊಂದು ನಡತ್ತೊಂದೇ ಬರ್ಪುನು ಗೊಬ್ಬೊಂದೇ ಬರ್ಪುನು ಶಾಲೆಡ್ಲ ಗೊಬ್ಬುನ್ನೆ ಪಾಠ ಆದಲ ಗೊಬ್ಬುನ್ನೆ ಇಲ್ಲಡೆ ಪೋನೆಟ್ಲ ಗೊಬ್ಬುನ್ನೆ ಇಲ್ಲಲ್ಲಿ ಪೋದಲ ಗೊಬ್ಬುನ್ನೆ ಆ ಮಣ್ಣಡು ಗೊಬ್ಬೊಂದು ಬೂರೊಂದು ಗರ್ತೊಂದು ಇದ ಎಂಕಲ್ನ ಪ್ರಾಯದ ಜೋಕುಲನ್ನು ತುಣ್ಣ ಒಂಜಿ ಮುರಂಪುಡ್ಲ ಚೋಳಿಜ್ಜಿ ಇತ್ತದ ಜೋಕುಲನ್ನು ತುಣ್ದಂಡ ಆತ ನೀಟುಲ್ಲೇರು ದಯ ಬಂಡ ಶಾಲೆ ಇದ ಇಂಗ್ಲೀಷ್ ಮೀಡಿಯಮ್ದ ಬಸ್ ಬರ್ಪುಂಡು ಬಸ್ ಓಡೆ ಬರ್ಪುಂಡು ಬಂಡ ಶಾಲೆದ ಇಲ್ಲದ ಗೇಟ್ದ ಅಡೆ ಬರ್ಪುಂಡು ಇಲ್ಲದ ಗೇಟ್ದ ಅಲ್ಪ ಬಸ್ ಉಂತು ಒಂಜಿ ಹಾರ್ನ್ ಬಂಡ ಅಪ್ಪೆ ಕಾಣೆ ಲಕ್ಕದ್ಲಾಕ್ಲಿಗೆ ಓದೋದು ಅಕ್ಲ ಟಿಫಿನ್ ರೆಡಿ ಮಲ್ತದು ಇತ್ತದ ಇಂಗ್ಲೀಷ್ ಮೀಡಿಯಮ್ ಜೋಕುಲು ಶಾಲೆಗೆ ಬೋಪ್ರ ಬಂಡ ಅಪ್ಪೆ ಬೊಯ್ಲೆಕನೆ ಶಾಲೆಗೆ ಆತ ತಯಾರು ಮಲ್ತದು ಕೊಣತ ಈ ಬಸ್ ತೊಲೈ ಅಪ್ಪೆನೇ ಕೊಣತ ಬಿಡೋಡು ಎಂಕ್ಲೇನು ದೇರ್ದು ಬಿಡೋ ಅಂತೀರು ಏರ್ಲೈನ್ ಬಿಡ್ಲೇಕ ಬೋಂಡ ಪೋಲೆ ಈಜಿಂದ ಕುಲ್ಲು ಲೇವಂದು ಇತ್ತದ ಜೋಕುಲಿಗೆ ಆತ ಪ್ರೀತಿ ದಯಮಾಡಿ ಜೋಕುಲ ಒಂಜಿ ರಡ್ಡು 4-5 ಜೋಕುಲು 10 ಜೋಕುಲು ಇಜ್ಜ ಒಂಜಿ ತತ್ತಂಡ ರಡ್ಡು ಆ ಬಸ್ ಟೀಚರಿಗೆ ಅರ್ಥ ಆಗ್ತದ ಇಲ್ಲ ಬಸ್ಸಿಗೆ ಉಲೈ ಕುಲ್ಲದ ಬುಡಿಯರ್ನ ಕಂಡಕ್ಟರ್ ಬಾಕಿಲು ಮಾಡುವೆ ಜೋಕುಲೇನು ಸೀದಾ ಶಾಲೆಗೆ
ಶಾಲೆದ ಗೇಟ್ದಡೆಗೆ ಬಸ್ ಹೋಗ್ಬಿಡು ಜತದ ಸೀದಾ ಶಾಲೆದ ಉಲಾಯಿ ಬೋದು ಕುಲ್ಲಿಯರ್ನಾಂಡ ನಿಶಬ್ದ ಮೌನ ಪಂಡ ಮೌನ ಪಾಠ ಆಟ ಪೂರಾದ ಬಯ್ಯ ಗೊಬ್ಬರ ಉಡುಪೆರಜ್ಜ ಗೊತ್ತುಜ್ಜಿ ಶಾಲೆದ ಜೋಕುಲೇನು ಕೂಡ ಬಸ್ಸಡು ಕುಲ್ಲದು ಇಲ್ಲಡೆ ಕೊಣತ್ತು ಬುಡಿಯರ್ನಾಂಡ ಆ ಜೋಕುಲು ಇಲ್ಲಡೆ ಪೊಗ್ಗೊಡುನಾಂಡ ಗೊಬ್ಬನ ಪುರ ಪ್ರಶ್ನೆ ಬುಡಿ ಏತ್ ಮನದಾನಿಗೆ ಪ್ರಿಪರೇಷನ್ ಆವಡು ಹೋಮ್ವರ್ಕ್ ಅವೇನು ಮಲ್ಪರ್ಲ ಸಾಧ್ಯ ಜಾನ ಮನೆದ ಒಂಜಿ ಶಿಕ್ಷಣದ ಇನಿತ ಪದ್ಧತಿ ಅವು ಜೈಲೇ ಈರ್ನ ಜೋಕುಲು ಓಡೆ ಬೋತನ ಮಾಡಿ ಎನ್ನ ಜೋಕುಲು ಇಂಗ್ಲೀಷ್ ಮೀಡಿಯಮ್ಗೆ ಬೋತನ ಎನ್ನ ಪುಲ್ಲಿನಕಲ್ಲ ಇಂಗ್ಲೀಷ್ ಮೀಡಿಯಮ್ಗೆ ಬೋಪನು ಪರಿಸ್ಥಿತಿ ಅಂಚ ಅನಿವಾರ್ಯ ಅತ್ತಂದತ್ತ ಆಂಡ ಆ ಜೋಕುಲ್ನ ರೀತಿ ಏತ್ ಬದಲಾವಣೆ ಉಂಡು ಸಮಾಜಡಕ್ಲೆಗೆ ಏತ್ ಕಷ್ಟ ಆಪುಂಡು ಪನ್ಪೈನ್ಲ ನಮ್ಮನಿ ತೂವೋಡು ಎಂಕ್ಲೆಗೆ ಒಂಜಿ ಹೈಸ್ಕೂಲ್ ಶಂಕರನಾರಾಯಣ ಮಾಸ್ಟರ್ ಬಂಡದಿತ್ತೇರು ಆ ರೀತಿಯಲ್ಲಿ ಉಳ್ಳೇರು ಇತ್ತ ನಡ ಶಾಲೆ ಒಂಜಿ ಉದ್ಘಾಟನೆ ನಾಡ್ದು ನಡ ಶಾಲೆ ಉದ್ಘಾಟನೆ ಇದೆ 6 ತಾರೀಕಿಗೆ ಅವತ್ತು ಅಲ್ಲಿ ಅವರ ಮಗಳು ಟೀಚರ್ ಆಗಿದ್ದಾರೆ 6 ಪನೋಯ್ತೇರು ಇಂಗ್ಲೀಷ್ ಮೀಡಿಯಮ್ದ ಜೋಕುಲು ಎಂಚಾದ ಮಂಡ ಆಗೊಂಜಿ ಅಂಗಡಿಗೆ ಅಲ್ಲಿ ಅವರು ಉಜಿರೆಡು ಪನ್ಪೆದನಾರು ಆಯನಗೈಟ್ ಒಂಜಿ 5 ರೂಪಾಯಿ ದುಡ್ಡು ಕೊಡ್ದು ದಾಸಪೇರ್ನ ಅಂಗಡಿ ಬಂಡದಿತ್ತನಲ್ಪ ದಾಸಪೇರ್ನ ಅಂಗಡಿಗೆ ಹೋದು ಒಂಜಿ ಕಿಲೋ ಸಕ್ಕರೆ ಬತ್ತಾವಲ್ಲ ಅಂದ ಪಂಡ ಸೀದಾ ದಾಸಪೇರ್ನ ಅಂಗಡಿಗೆ ಪೋಪೆ ಅಲ್ಲಿ ಇಜ್ಜಮ್ಮ ಸಕ್ಕರೆ ಮುಗಿದ್ರು ಪಂಡ ಆ ದುಡ್ಡನ್ನು ಬತ್ತ ಸೀದಾ ಇಲ್ಲಡೆ ಅರ್ಪೆ ಅಲ್ಪ ಬುಕ್ಕೊಂಜಿ ಮಮ್ಮದ್ ಬೇರ್ನ ಅಂಗಡಿ ಉಂಡು ಬುಕ್ಕೊಂಜಿ ನಾಯ್ಕರ್ನ ಅಂಗಡಿ ಉಂಡು ಅಡೆ ಒಬ್ಜಿ ಪಂಡ ಆಗ ಏತ್ ಪಂತೆ ರಾತೆ ಕೆಲಸ ಕನ್ನಡ ಮೀಡಿಯಮ್ದ ಜೋಕುಲು ಒಂಜಿ ಕಡಪುಳ್ಳಿಂದ ಬೋದು ಸಕ್ಕರೆ ಕೊಂಡ ಮಂಡಾಡ ಒಲ್ತುದು ಮರಣ ನಿಜಿ ಒಲ್ತಾಂಡ ಬೋದು ಬತ್ತ ಅರ್ಪೆ ಆ ಒಂಜಿ ಜನರಲ್ ನಾಲೆಜ್ ಇನಿ ಜೋಕ್ಲೆ ಕಮ್ಮಿ ಆವೊಂದು ನಾಡ ವಿದ್ಯಾದ ಮಟ್ಟ ಅಕ್ಲನ ಏರೊಂದುಂಡು ವಿದ್ಯಾಭ್ಯಾಸದ ಮಟ್ಟ ಏರೊಂದುಂಡು ಅಕ್ಲು ಬಾರಿ ಹುಷಾರಾತೀರು ಕಲ್ಪು ಬೇರು ಸ್ವಲ್ಪ 100 ಮಾರ್ಕ್ ಆರಾಮೋಡು ದೆಪ್ಪೇರು ಆಂಡ ಜನರಲ್ ನಾಲೆಜ್ ಈ ಶಿಕ್ಷಣ ನಮ್ಮನ ಮೌಲ್ಯಾಧಾರಿತ ಶಿಕ್ಷಣದ ಪದ್ಧತಿ ಸಂಪೂರ್ಣ ಬದಲಾದದ್ದು ಈ ನಮ್ಮನದ ಶಿಕ್ಷಣ ಇನಿ ಉಂಡು ಅನಿವಾರ್ಯಲ್ಲ ಆಂಡ ಅಂಚಿನ ಪರಿಸ್ಥಿತಿ ಇದೆ ಇನಿ ಮೇಲಂತ ಬಿಟ್ಟು ಶಾಲೆ ಬಾರಿ ಸೊರಗೋದು ಬಂಡ ತಪ್ಪು ಊರ್ದಾಕಲ್ ನತ್ತು ದಯ ಬಂಡ ಜೋಕುಲ್ಲ ಕಮ್ಮಿ ಇತನ ಜೋಕುಲು ಕೈತಲ್ಲಿ ಎಡ್ಡೆ ಶಾಲೆ ಹೊಲ್ಕೊಂಡು ಅಡೆ ಬೋಪೇರು ಇನ್ನು ಈತ ನಮ್ಮನ ರೂಪಾ ಟೀಚರ್ ಬತ್ತದ ಎಲ್ಲ 3 ವರ್ಷ ದಿಂಚಿ ಎಡ್ಡೆ ರೀತಿ ಮುಲ್ಪ ಈ ಶಾಲೆ ನಡಪಡುದಿಲ್ಲಿರಂದು ಪಂಡೇರು ಐತಿ ಜೋಕುಲ ಒರಿದ ಬಹುಶಃ ನೆಡ್ಲ ಕಮ್ಮಿ ಆದಿತ್ತನಿಗೆ ನೆಡ್ಲ ಕಮ್ಮಿ ಇತ್ತಂದು ಈತ ಒಂಚೂರು ಜಾಸ್ತಿ ಆವೊಂದುಂಡು ಶಾಲೆದ ಕಟ್ಟಡದ ಸಂದರ್ಭ ಬನ್ನ ಒಂಜಿ 2 ವರ್ಷ ಹೋಗು ದುಂಬು ಏನು MLC ಆಯ್ನ MLC ಆದ ಆನಾಗ ಊರಿಗೂ ನಮ್ಮನ್ನು ಊರಿಗೂ ಒಂಜಿ ಎಂಚಿನಾಂಡ್ಲು ಒಂಜಿ ಮಲ್ಪೊಡತ್ತ ಮಾಡೋದು ಮನಸ್ಸು ಉಂಡು ಅಂಚ ಏನು ಕಲ್ತನ ಶಾಲೆ ಉಂಡತ್ತ ಐಕೊಂಜಿ ಶಾಲೆಗೊಂಜಿ ಹೊಸ ಕಟ್ಟಡ ಮಲ್ಪಾಗ ಬಂಡದು ಆಲೋಚನೆ ಮಲ್ತು ಯೋಗೀಶನ್ ಶೈಲೇಶ್ ಭಗೀರಥರನ್ ಪುರ ಎತ್ತದು ಈ ಶಾಲೆಗೆ ಬಂಡದು ಒಂಜಿ ಜಾಗ ಮುಲ್ಪುಂಡು 2 ಎಕರೆನ 3 ಎಕರೆ ಜಾಗ ಉಂಡು ಸರ್ಕಾರದ ಶಾಲೆಗೆ ರಿಸರ್ವ್ ಆತ ನಾವು ಒಂದೇ ಜೇರ ಅಂಚ ಅಡ್ಡೆ ಬತ್ತನೆ ಕೊಂಚ ಹೊಸ ಕಟ್ಟಡ ಮಲ್ಪುಗ ಪಂಡದು ತುಯ್ಯ ಎಂಕುಲ್ ತೂನಗಾಯಿ ಖರ್ಚಿಲ್ಲ ಮಸ್ತ್ ಇತ್ತಂಡು ಬುಕ್ಕ ಎಂಕಲೇ ಪಾತಿರ್ದಿಡ್ಡು ದಾನೆ ಮಲ್ತ ಬಂಡ 40 ಜೋಕುಲ್ಲ ಇಜ್ಜ ಕೈತಲ್ಲಿ ಬೇತೆ ಶಾಲೆಲ್ಲ ಒಕ್ಕಡೆ ಸರ್ಕಾರದ ದುಡ್ಡುನು ಇನ್ನಿತ ಆ ಜೋಕುಲೆ ಬೋಡಿತಾತ ವ್ಯವಸ್ಥೆ ಮುಲ್ಪ ಉಂಡು ಆ ಸರ್ಕಾರದ ದುಡ್ಡು ನಾವು ಒಕ್ಕಡೆ ಒಂಜಿ ನಮ್ಮನ ಪ್ರೆಸ್ಟೀಜಿಗೆ ಬೋಡಾದ ಖರ್ಚು ಮಲ್ತದೆ ಹಣ ವ್ಯಯ ಮಲ್ಪರವಲ್ಲಿ ಒಂದು ಉದ್ದೇಶಡು ಏನು ಬುಕ್ಕ ನಡ ಎನ್ನೈತೆ ಇಪ್ಪುನ ಇಲ್ಲ ನಡಟ್ಟು ಆ ನಡತ್ತ ಎನ್ನ ಇಲ್ಲದ ಬರೀಟ್ ಒಂಜಿ ಸರ್ಕಾರಿ ಶಾಲೆ ಉಂಡು ಅವು ಬೂರು ರಾತನ ನನ್ನ ಅಡೆಗೆ ಒಂಜಿ ಕಟ್ಟಡ ಮಲ್ಪುಗ ಬಂಡದು 2 ವರ್ಷ ದುಂಬ ಅಲ್ಪ ಒಂಜಿ ಕಟ್ಟಡ ಏನ MLCದ ಅನುದಾನ 1,17,00,000 ಖರ್ಚು ಮಲ್ತದು ಹೊಸ ಕಟ್ಟಡ ಅಲ್ಪ ರೆಡಿ ಆತಂದು ಮರಣಿ ಜೂನ್ಡು ಆಯ್ತಾ ಶಾಲೆದ ಪೂಜೆ ಮಾತ ಮಲ್ತದು ಶಾಲೆ ಪ್ರಾರಂಭ ಮಲ್ದೇರು ಆಡ ಉದ್ಘಾಟನೆಗೆ ನನ್ನ ಒಂಜಿ ಮಂತ್ರನಕ್ಲ ತಿಕ್ಕಂದೆ ಒಂಜಿ ಲಾಯ್ಕಡು ಮಲ್ಪುಗ ಬಂದಿತ್ತಂದು ಸಮಯ ತಿಕ್ಕಿಜಿ ಸುಮಾರು ಸರ್ತಿ ಟೈಮ್ ಪೋಸ್ಟ್ಪೋನ್ ಆಂಡು ಎಲ್ಲ 6ನೇ ತಾರೀಕಿಗೆ ಜನವರಿ 6ನೇ ತಾರೀಕಿಗೆ ಅಂತ ಎಲ್ಲರೂ ಡೇಟ್ ಕೊಟ್ಟಿದ್ದಾರೆ ಯಾರು ಎಲ್ಲರೂ ಬಂದರೆ ಬರ್ತಾರೆ ಇಲ್ಲ ಇದ್ರೆ ನಾವು ಮಾಡೋದು ಆದ್ದರಿಂದ ಅಂಚಾದ ಆ ಶಾಲೆ ಅಡೆಬೋತನು ಊರಿಗೂ ಕೊರಡಿತೇನೆ ಆಂಡ ಊರದ ಅವಶ್ಯಕತೆ ಇಜ್ಜಂದೆ ನಮ್ಮ ಕೊರ್ಪಣೆಕ್ಲ ಈಗ ಅರ್ಥ ಇಜ್ಜಿ ಸರ್ಕಾರದ ದುಡ್ಡು ಇನ್ನು ಶಾಲೆದ ರಿಪೇರಿ ಆಂಡು ಬಹುಶಃ ಏನೋ 10 ಲಕ್ಷ ರೂಪಾಯಿ ಕೊರಿಯೆ ಹರೀಶ್ ಪೂಂಜೇರ್ಲ ದುಂಬು ಕೊರ್ದು ರಿಪೇರಿ ಮಲ್ದೇರು BK ಹರಿಪ್ರಸಾದ್ ನಮ್ಮನೆ MP
6-5 ಲಕ್ಷ ಕೊರದು ಸ್ವಲ್ಪ ಶೌಚಾಲಯದ ವ್ಯವಸ್ಥೆ ಏರಿ ಬಹುಶಃ ಶಾಲೆ ಸುಸಜ್ಜಿತವಾದ ಉಂಡು ಇತ್ತಿನ ಜೋಕ್ಲೆಗೆ ಎಡ್ಡೆ ವಾತಾವರಣ ಅಡು ಅಲ್ಪ ಸುಸಜ್ಜಿತವೈನ ಕಟ್ಟಡ ಇನಿ ಆತದು ಅಂಚದು ಜೋಕ್ಲೆಗೆ ಕಲ್ಪನೆಗೆ ದಾಲ ಸಮಸ್ಯೆ ಇಜ್ಜಿ ಆ ಜೋಕ್ಲೆಗೆ ಒಂದು ಎಡ್ಡೆ ಗುಣಮಟ್ಟದ ಶಿಕ್ಷಣ ಶಿಸ್ತು ಕಲ್ಪದ್ಕೊಂಡು ಅವೇ ಭಾರಿ ಮುಖ್ಯ ಇನಿ ಆ ಜೋಕ್ಲೆಗೆ ಶಿಸ್ತು ಭಾರಿ ಅಗತ್ಯ ದಯಪಂಡ ನಮ್ಮ ಮಲ್ಲಾದು ಇನಿ ಓಡೆ ಪೋಂಡಲ ಶಿಸ್ತಿಜ್ಜಿದಾನ ನಮ್ಮನ್ನ ಏರ್ಲ ಗುರ್ತಿಸೋಜೇರು ಶಿಸ್ತಿಜ್ಜಿದಾನ ಗುರ್ತಿಸೋರು ಇಂಕೊಂಚ ಭಾರಿ ಒಂಜಿ ವಿಚಾರ ಪನೋಡದು ಮಂಡ ಮಾಸ್ಟ್ ನಕ್ಲು ಶಿಕ್ಷಕರ ನಕ್ಲು ಜೋಕುಲ್ನ ವಿದ್ಯಾಭ್ಯಾಸಡು ಅಕಲ್ನ ಬೆಳವಣಿಗೆಡು ಅಕಲ್ನ ಫ್ಯೂಚರ್ ಎಂಚಿನ ನೆಟ್ ಶಿಕ್ಷಕರನ ಪಾತ್ರ ಇತ್ತನ ಅಂತ ಏರ್ನಲ್ಲ ಇಜ್ಜಿ ಶಿಕ್ಷಕರನ ಭಾರಿ ಮಲ್ಲ ಪಾತ್ರ ಶಿಕ್ಷಕರು ಎಂಚ ಕಲ್ಪ ಬೇರೆ ಅಂಚ ಜೋಕುಲು ಪುಲೆಪ್ಪ ಎಂಕ್ಲೆಗೆ ಎಡ್ಡೆಡ್ಡೆ ಶಿಕ್ಷಕರು ತಿಕ್ಕದಿತ್ತಾರೆ 3 ಜನ ಮಾಸ್ಟ್ನಾಕಲ್ಲ ಎಡ್ಡೆ ಶಿಕ್ಷಕರು ಪೆಟ್ಲ ತಿಕ್ಕೊಂಡಿತ್ತಂಡು ಶಿಸ್ತುಲ ಇತ್ತಂಡು ಪ್ರೀತಿಲ ಮಲ್ತೋ ಇತ್ತೇರು ಮಾತ ಇತ್ತಂಡು ಅಂಚನೆ ಇತ್ತದ ಪರಿಸ್ಥಿತಿಯನ್ನು ಮಾಸ್ಟ್ರಿಗೆ ಪಂಡೆ ಟೀಚರ್ ಹೊಡೆದ್ರೆ ಜೈಲಿಗೆ ಹೋಗಬೇಕಾಗ್ತದೆ ಮಕ್ಕಳು ಕೇಳುವುದಿಲ್ಲ ಹೆತ್ತವರು ಅದಕ್ಕೆ ಮೊದಲು ಕೇಳುವುದಿಲ್ಲ ಅಂಚಿನ ಪರಿಸ್ಥಿತಿ ಇನಿ ಉಂಡು ಇನಿ ಜೋಕುಲು ಆ ಶಿಸ್ತನ್ನು ಕಲ್ತಿದ್ದಾಂಡ ಮಕ್ಕಳ ದುಂಬುದ ಜೀವನಗೂ ಭಾರಿ ಕಷ್ಟದನೇ ಪರಿಸ್ಥಿತಿ ಆ ರೀತಿಯ ಗುಣಮಟ್ಟದ ಶಿಕ್ಷಣ ಇನಿ ನಂಗೆ ತಿಕ್ಕೊಡೇನೋ ಭಾರಿ ಅಗತ್ಯ 5 ಜೋಕುಲು ಪಡು 25 ಜೋಕುಲು ಪಡು 100 ಜೋಕುಲು ಪಡು ಆ ಜೋಕುಲಿಗೆ ಬೋಡಿತಂಚಿದನ ಶಿಕ್ಷಣ ಇನಿ ಕುರ್ಪುಣವು ಭಾರಿ ಮಲ್ಲ ಅವಶ್ಯಕತೆ ಇನಿ ಆ ಶಿಕ್ಷಣ ಇನಿ ಮುಲ್ಪ ತಿಕ್ಕೊಂದು ಬಂದರೆ ಇಂಕ ಭಾರಿ ಸಂತೋಷ ಹೊಂದುಡು ನನ್ನ ಅದು ಜೋಕುಲು ಎಡ್ಡೆ ರೀತಿಯ ವಾತಾವರಣ ಶಿಕ್ಷಣ ಬತ್ತದ ನಾಡ ಖಂಡಿತ ದುಂಬು ಬರುವೆರು ಅಂಚನೆ ಬಡವೇರ್ನ ಜೋಕುಲ್ಲ ಇನಿ ಕಲ್ಪನ ಚಿತ್ನ ಅವಕಾಶ ಆಂಡ ದುಂಬುದಕ್ಕಲ್ಲ ಈ ಬಡವೇರು ಒಣಸ್ತ ಬರ್ತಾಂಡ ಏನು ಒಣಸ್ತ ಬರ್ತುಗೆ ಜನ ಬರ್ಪೇರು ಮಂಡೇರು ಅಂಚೆವಂತೆ ಬಹುಶಃ ಇಜ್ಜೇರು 1.5 ಗಂಟೆ ಅಂಡ ಕೈದು ಮಲ್ಪುಗ ಶಿಕ್ಷಣ ಈ ಬಡತನ ಏಪಲ ಅಡ್ಡ ಬರ್ಪುಜಿ ದಯಂದು ಮಂಡ ನಮ್ಮ ಅಂಬೇಡ್ಕರ್ ಈ ನಮ್ಮನ ಸಂವಿಧಾನ ಸೃಷ್ಟಿಕರ್ತೆ ಅಂಬೇಡ್ಕರ್ನ ತೂತ ಅಬ್ದುಲ್ ಕಲಾಮನ್ ತೂತ ಮಕ್ಕಳು ಮಾತ ಕಾಂಡೆ ಲಕ್ಕದು ಪೇಪರ್ ಪಾಡ್ದು ಸಂಪಾದನೆ ಮಲ್ತದು ಶಾಲೆಗೆ ಹೋದು ವಿದ್ಯಾಭ್ಯಾಸ ಕಲ್ತನಕಲು ಅಂಬೇಡ್ಕರ್ ಇನಿ ನಮ್ಮನ ದೇಶಡು ಆರ್ನಾತ್ ಕಲ್ತನ ವಿದ್ವಾಂಸೆ ಬುಕೋರಿ ಇಚ್ಚಿ ಆರು ಬಜಿ ಬಡ ಕುಟುಂಬದ್ದು ದಲಿತ ಕುಟುಂಬದ್ದು ಬತ್ತನಾರು 10x10 ಒಂಜಿ ಇಲ್ಲು ಅವೇ ಆರ್ನ ಒಂಜಿ ಆಸ್ತಿ ಅಲ್ಪನೆ ಕಲ್ದು ಚಿಮಿಣಿದ ಬೋಲ್ಪುಡು ಮಾತ ಓದೋದು ಕಲ್ತನಾಕ್ಲು ಆರು ಏತ್ಮಲ್ಲ ಜನ ಬಂದಿಗ್ಲೇ ಗೊತ್ತುಂಡು ಒಂಜಿ ಅಮೆರಿಕಡ್ ಬೋದು ಲಂಡನ್ ಬೋದು ಇಕನಾಮಿಕ್ಸ್ ಪೊಲಿಟಿಕಲ್ ಸೈನ್ಸ್ ಪೂರ ಕಲ್ತದು ಡಾಕ್ಟ್ರೇಟ್ ಮಲ್ತನ ಅಂಚಿತ್ನ ಜನ ಭಾರಿ ಮಲ್ಲ ಕಲ್ತನಾರು ಆರು ಕಲ್ತನೊಂಜಿ ಅಮೆರಿಕದ ಶಾಲೆ ಯೂನಿವರ್ಸಿಟಿ ಕೊಲಂಬೋ ಯೂನಿವರ್ಸಿಟಿ ಬಹುಶಃ ಕೊಲಂಬೋ ಯೂನಿವರ್ಸಿಟಿ ಕಲ್ತನಾರು ಮಾಸ್ಟರ್ ಕೊಲಂಬೋ ಯೂನಿವರ್ಸಿಟಿಗೆ 100 ವರ್ಷ ಅನಾಗ ಬೇರೆ ಎತ್ತಿತ್ತೇರಾಕ್ಲಿ ಅಂಬೇಡ್ಕರ್ನಲ್ಲಿ ಎತ್ತೇರಿಗೆ ಈರೆಗೊಂಜಿ ಗೌರವ ಡಾಕ್ಟ್ರೇಟ್ ಕೊರ್ಪ ಎಂಕಲು 100 ವರ್ಷ ಎಂಕಲ್ನ ಯೂನಿವರ್ಸಿಟಿಗೆ ಪಂಡ್ಲು ಎತ್ತಿತ್ತೇರು ಮೇರೆ ಪೋತೇರು ಪೋಯಿನಪ್ಪಗ ಮೇರೆಗೆ ಗುರುತಿಸೋದು 100 ಜನ ಜೋಕುಲಿನ ಗುರುತಿಸೋದು ಅಕ್ಲಿಗೆ ಗೌರವ ಡಾಕ್ಟ್ರೇಟ್ ಕೊರ್ಪೇರು ಐಟ್ ಒಂಜಿನೇ ಪುದರ್ ಅಂಬೇಡ್ಕರ್ನ ಆರೆಗೆ ಅಕ್ಲು ಆ ಶಾಲೆ ಆ ಯೂನಿವರ್ಸಿಟಿ ಅಕ್ಲಿ ಎಂಚಿನ ಪನ್ಪೇರು ಬಂಡ ಅಂಬೇಡ್ಕರ್ಗೆ ನಾವಿಗೆ ಗೌರವ ಡಾಕ್ಟ್ರೇಟ್ ಕೊಡೋದು ನಮಗೆ ದೊಡ್ಡದಲ್ಲ, ನಮಗೆ ಹೆಮ್ಮೆ ಅಲ್ಲ. ಅಂಬೇಡ್ಕರ್ ಅಂತ ವಿದ್ಯಾರ್ಥಿ ನಮ್ಮ ಶಾಲೆಯಲ್ಲಿ ಕಲ್ತದ್ದು, ನಮ್ಮ ಯೂನಿವರ್ಸಿಟಿ ಕಲ್ತದ್ದು ನಮಗೆ ಹೆಮ್ಮೆ, ಅದು ನಮಗೆ ಗೌರವ. ಅಂಚಿನೊಂಜಿ ಅಪಗ ವಿದ್ಯಾಭ್ಯಾಸಗೂ ವಾ ಒಂಜಿ ಬಡತನಲ್ಲ ತೊಡಕಾಪುಜಿ ವಿದ್ಯಾಭ್ಯಾಸ ಕಲ್ಪನ ಮನಸ್ಸುಂಡು, ಮನಸ್ಸಿದ್ರೆ ಮಾರ್ಗ ಇದೆ, ಮನಸ್ಸಿತ್ತನಗಲೇ ಅವಕಾಶ ಉಂಟು. ಅಪ್ಪಗ ಇತ್ತದ ಜೋಕ್ಲೆಗೆ ದಾಲ ಅಂಚಿನ ದಾಲೇಜಿ ಇತ್ತದ ಜೋಕುಲು ಕಲ್ಪರ ಕಷ್ಟ ಇತ್ತನಕ್ಲು 4 ಗಂಟೆ ಪೋದು ಕೇಂದಾಂಡ್ಲ ಜೋಕ್ಲೆ ಕಷ್ಟ ಕೊರ್ಪುಜೇರು ತಾನು 2 ಅಂಡ್ಲ ಕೇಂಡದು ಸಂಘ ಸಂಸ್ಥೆಯಲ್ಲಿ ಕೊರ್ಪನಕ್ಲು ಉಳ್ಳೇರು, ದಾನಿಲಕ್ಲು ಉಳ್ಳೇರು, ಪೂರ ಕೊರ್ಪಂಚಿನ ವ್ಯವಸ್ಥೆ ಉಂಡಿನಿ. ಅಂಚಾದು ಇತ್ತೆ ನೀ ಬಡತನದಕ್ಲೆಗೆಲ್ಲ ಕಲ್ಪರ ಕಷ್ಟ ಇಚ್ಚಿ ಅವಾಗ ಬಡತನದಕ್ಲೆ ಕಲ್ಪರ ಕಷ್ಟ ಇತ್ತು ಕೊರ್ಪನಕ್ಲು ಇಜ್ಜಾಂಡು. ಅಂಚನೆ ಅಬ್ದುಲ್ ಕಲಾಂ ಆಜಾದ್ಲ ಮಿಲಿಲಡೆ ಪೇಪರ್ ಪಾಡ್ದು ವಿಜ್ಞಾನಿ ಆದು ಈ ದೇಶದ ಅಧ್ಯಕ್ಷರಾದು ಇನಿ ಮೇರೆ ಏನಕ್ಲು ಅಂಚನೆ ಸರಳ ಜೀವನ ಮಲ್ತರಂಚಿತ್ನ ಅಕಲ್ಲ ಉಳ್ಳೇರು. ರಾಜಕಾರಣಕ್ಕಲ್ಲ ಇನ್ನಿತ ರಾಜಕಾರಣಕ್ಲೇನು ಹೋಲಿಸೋಣ ದುಮ್ಮದಕ್ಲೆಲ್ಲ ಭಾರಿ ವ್ಯತ್ಯಾಸ ಉಂಟು. ಮಾಸ್ಟರ್ ತಿಳ್ಕೊಂಡು ಬಿಡ್ಚಿ ವ್ಯತ್ಯಾಸ ಉಂಡು ಅಂಡೇನು. ಅಪ್ಪಗ ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಪ್ರಧಾನಿ ಆದಿತ್ತೆ ರೆಡಿ ಮುಗಿಪೋಯ ನಂಗೆ.
ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಅವರಿಗೆ ಪ್ರಧಾನಿ ಆದಿತ್ಯರು ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಬಂದು ಗೊತ್ತುಂಟು ಭಾರಿ ಸರಳ ಬಂಡ ಅತ್ಯಂತ ಸರಳವಾಯಿನ ವ್ಯಕ್ತಿ ಯಾರು ಭಾರಿ ಸರಳತೆ ಒಂಜಿ ಅಂಗಿ ಪೊಲ್ಲ ಇರಂಡ ಆ ಅಂಗಿ ಪರಿದಾದ 5 ಬುಕ್ಕ ಒಂಜಿ ಅಂಗಿ ಪೊಲ್ಲ ಅವನಾರು ಆ ಪರಿನ ಅಂಗಿನ ಟೈಲರ್ ಕೊರದು ಇನ್ನು ಟವೆಲ್ ಮಲ್ತು ಯೂಸ್ ಮಲ್ತು ಹೋಯ್ತರಿಗೆ ಆತ ಸರಳ ವ್ಯಕ್ತಿ ಆರೆ ಗೊರಿ ಪರ್ಸನಲ್ ಅಸಿಸ್ಟೆಂಟ್ ಪಿ ಐತಿರು ಪ್ರಧಾನಮಂತ್ರಿಗಳೇ ಪಿ ಏನಾಗಲಿ ಆಯೆ ಒಂತೆ ಕಷ್ಟ ಹೊಡಿತೆ ಒಂಜಿನ ಇಲ್ಲಡೆ ಬತ್ತೆಗೆ ಮೇರ್ನ ಇಲ್ಲಡೆ ಕಾಂಡೆ ಬತ್ತದು ಕೇಂಡೆಗೆ ಎನ್ನ ಮಗಳಿಗೆ ಮದಿಮೆ ಉಂಡು ಹಿಂಗೆ 500 ರೂಪಾಯಿ ಸಾಲ ಕೊರಡು ಬೇರೆ 500 ರೂಪಾಯಿ ಸಾಲ ಕೊರನ ಪರಿಸ್ಥಿತಿ ಆರಿಜ್ಜೇರು ಆ ಸಂಬಳ ಐತೆ ಬರ್ಕೊಂಡು ಆತೇನೆ ಖರ್ಚು ಮಲ್ತದು ದಿನದೆಪ್ಪು ಅಂಚಿತ್ನ ಯಾರಡೆ ಕಾರು ಇಲ್ಲು ಬಂಗ್ಲೆ ದಾಲಜ್ಜಿ ಅಂಚಿನಂಚಿ ಸರಳ ವ್ಯಕ್ತಿ ಆಯ್ಕೇನಾಗ ಆ ಪಂಡೇರಿಗೆ ಎನ್ನಡ ದುಡ್ಡು ಕೊರ್ರೆ ಎನ್ನಡ ದುಡ್ಡು ಇಜ್ಜಿ ಎನ್ನ ಸಂಬಳ ಇಂಕ ದಿನത്തെ ಎನ್ನ ಇಲ್ಲದ ಖರ್ಚಿಗೆ ಸರಿ ಹಾಕೊಂಡು ತೇದಿ ಬೇಜಾರು ಮಲ್ಪೊಡ್ಚಿ ಪಂಡದು ಮನ್ಪೇರು ಆರು ಆಫೀಸಿಗೆ ಪೋಪೇರು ಪುಂಜು ನೆನ್ನು ಕೇಂಡು ಆರ್ನ ಬುಡಿದಿ ಕೇಂದ್ರ ಬುಡಿದಿಗೆ ಹಾಕೊಂಡು ಓ ದೇವರೇ ಎನ್ನ ಕಂಡನಿ ಪ್ರಧಾನಿ ಆರ್ನೊಂಜಿ ಬೇಲದೆ ಒಂಜಿ ಮಗಳಿಗೆ ಮದಿಮೆ ಉಂಡು ಕಷ್ಟ ಉಂಡು ಬಂಡದು ಬಂದು ಕೇನ್ನ ಒಂಜಿ 500 ರೂಪಾಯಿ ಕೊರ್ಪಂಚಿನ ವ್ಯವಸ್ಥೆ ಎಲ್ಲ ಇಜ್ಜಿ ಬಣ್ಣದ ಆಂಡ ಅಂದ್ ಪಂಡದು ಈ ಪುಣ್ಯನಕ್ಲಿ ಒಂಜಿ ಅಭ್ಯಾಸ ಉಂಡತ್ತ ಚಾದ ಬೆಟ್ಟಿಗೆಡು ಸಕ್ಕರೆದ ಬೆಟ್ಟಿಗೆಡು ಕಲೆಕ್ಟ್ ಮಾಡಿ ಕಂಡನಿ ಕೊರ್ನ ಕಂಡು ದೀಪನು ಅಂಚೆ ಒಂಜಿ 500 ರೂಪಾಯಿ ಕೋರ್ವಾಯಿ ನಾವು ಬೇರೆಗೆ ಗೊತ್ತಾಂಡು ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಗೊತ್ತಾಂಡು ಮೊದಲು ಎನ್ನ ಪತ್ನಿ ಆಯ್ಕೆ ದುಡ್ಡು ಕೊರ್ತೋಳು ಮಾಡೋದು ಇಲ್ಲಡೆ ಬತ್ತನಾರು ಕೇಂಡರಿಗೆ ಒಲ್ತು ದುಡ್ಡು ಕೊರಿಯಾಯಿ 500 ರೂಪಾಯಿ ಒಲ್ತು ಕೊರಿಯಾಯಿ ಎರಡು ಒಲ್ತು ದುಡ್ಡು ಇತ್ತು ನಮಗೆ ಸಂಸಾರದ ಖರ್ಚಿಗೆ ಯಾವುಜಿ ಓಲ್ ದುಡ್ಡು ಇತ್ತಂಡು ಐಕಾರು ಪಂಡೇರಿ ಇದು ಕೊರ್ತನೆಟ್ಟು ಒಂಚೂರು ಒರಿದಿತ್ತಂಡು ಐನು ಇತ್ತನೆ ಆಯನ ಕಷ್ಟ ಕೊರಿಯ ಅಪ್ಪಗನ ಯಾರು ಪ್ರಧಾನಮಂತ್ರಿನ ಸಚಿವಾಲಯಕ್ಕೆ ಕಾಕಜಿ ಬರೆಪೇರು ನನಗೆ ನೀವು ಕೊಡುವಂಥ ಸಂಬಳ ಜಾಸ್ತಿ ಆಗ್ತಾ ಇದೆ ನನ್ನ ಸಂಸಾರದ ಖರ್ಚು ಹೋಗಿ ಮಿಕ್ತಾ ಇದೆ ಆ ಮಿಕ್ಕಿದ ಹಣ ಎಷ್ಟು ಅದನ್ನು ಕಡಿತ ಮಾಡಿ ಬರ್ಪಿ ತಿಂಗಳು ಹೊಡೆದಕ್ಕೆ ಆತ ಸಂಬಳ ಕಡಿಮೆ ಅಂಚೆ ಅದು ಆ ಪರಿಸ್ಥಿತಿಯಲ್ಲೆಲ್ಲ ನಮ್ಮನ್ನು ಇತ್ತೇರು ಐನ್ಲ ನಮ್ಮನ್ನು ಇತ್ತದ ಪರಿಸ್ಥಿತಿಯಲ್ಲಿ ಹೋಲಿಸೋಣ ನಾಂಡ ಭಾರಿ ವ್ಯತ್ಯಾಸ ಉಂಡು ಅಂಚೆ ಅದು ನಿಖಿಲ್ ರಾಜಕಾರಣ ನಕ್ಲು ಪೂರ್ವ ಒಂಜೇ ಲೆಕ್ಕ ಅಂದ್ವೆನ್ನು ನೋಡ್ಚಿ ಮಾತೆಲ್ಲ ಮಾತಾ ವ್ಯವಸ್ಥೆದಾಕಲ್ಲ ಉಪ್ಪೇರು ಆ ನಮ್ಮನೆದ ಪರಿಸ್ಥಿತಿ ನಮ್ಮ ಭಾರತ ದೇಶದ ಇತ್ತಂಡು ಆ ಪರಿಸ್ಥಿತಿಯಲ್ಲಿ ನಮ್ಮನ್ನು ಮೇಲಂತ ಬಿಟ್ಟದ ಅಂಚಿದ ಎಲ್ಲಿಯ ಗ್ರಾಮ ಶಾಲೆಗೆ ಶಿಕ್ಷಣಗೆ ಒತ್ತು ಕೊದ್ದು 103 ವರ್ಷಗೆ ಬಹುಶಃ ಅವನ 3 ವರ್ಷ ಮುಳಿತ ಇಲ್ಲಲ್ಲಿ ಶಾಲೆ ಇತ್ತಂಡು ಆ ಲೆಕ್ಕ ಬತ್ತ ಎರಿ ಶಾಲೆ ಕಟ್ಟಿ ಬದಲ ಲೆಕ್ಕ 100 ವರ್ಷ ಮಲ್ದೇರು ಆ 103 ವರ್ಷಕ್ಕೂ ತುಂಬು ಶಾಲೆ ಮಲ್ತನಾಕ್ಲು ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಕೊರಡು ಊರು ಅಭಿವೃದ್ಧಿ ಆವಡು ಬಂದು ಆ ಮಹನೀಯರು ನಿಜವಾದ ದಾಖಲೆಗೆ ನಮ್ಮ ಅಭಿನಂದನೆ ಸಲ್ಲಿಸೋಡ ನಮ್ಮ ಕರ್ತವ್ಯ ಇನ್ನು ಅಕ್ಲಿಡ್ದ ಅವರ ನಮಕ್ಕೆ ಈ ರೀತಿದ ವಿದ್ಯಾಭ್ಯಾಸ ದಿಕ್ಕರ ಅವಕಾಶ ಆತಂಡು ಎಡ್ಡೆಡ್ಡೆ ಶಿಕ್ಷಣ ಸಂಸ್ಥೆಲೆಡ್ಲ ಇನಿ ಅಭಿವೃದ್ಧಿಯ ಒಂದು ಎಡ್ಡೆಡ್ಡೆ ಶಿಕ್ಷಣ ತಿಕ್ಕೊಂದುಂಡು ಆಂಡ ಮೇಲಂತ ಬಿಟ್ಟು ಶಾಲೆ ಎಂಕುಲೈತ ಹಳೆ ವಿದ್ಯಾರ್ಥಿಗಳು ಅಂದು ಆಂಡಲ ಹತ್ತಂಡಲ ಆ ಶಾಲೆ ನಮ್ಮ ಎಪ್ಪಲು ನೆನಪು ದೀಪ ನಂಚಿತ್ತ ಒಂಜಿ ಶಾಲೆ ದಯಮಾಡಿ ಆ ನಮನೆದ ಅಧ್ಯಾಪಕರ ನಕಲು ಮೂಲು ಇತ್ತೇರು ಇನ್ನು ಕೆಲವು ಜನ ಆ ಅಧ್ಯಾಪಕರನ ಸಂಬಂಧಕಲು ಅಕಲ ಸಂಸಾರದಕಲು ಇನ್ನು ಪ್ರೀತಿಡು ಆ ಶಾಲೆದ ಮಿತ್ತು ಬೈದೇರಿಡೆ ಮತ್ತು ಸನ್ಮಾನ ಸ್ವೀಕರಿಸಿದೇರು ಭಾರಿ ಅಡ್ಡೆ ಕೆಲಸ ಮಲ್ತಾರೆ ಸಮಿತಿದಾಕಲು ಅಕ್ಲೇನು ಮಾತೆರ್ನ ಗುರುತಿಸೋದಕ್ಲಿಗೆ ಸನ್ಮಾನ ಮಲ್ಪಂಚಿತ್ತು ನಾವು ಗುರುತಿಸವು ನಾವು ಬೇತೆ ಜನಕ್ಲೇನು ಐತೊಟ್ಟಿಗೆ ಎಂಕ್ಲೇನು ಒಂಜಿ 3 ಜನ ಮಲ್ತೇವೆ ಅವು ಅಗತ್ಯ ಜಾಂಡು ಅವು ಅಗತ್ಯ ಇಜ್ಜದ ನಾವು ಆಂಡ್ಲ ನಿಖಲ್ನ ಪ್ರೀತಿಗೆ ಎಂಕಲು ಸದಾ ಚಿರ ಋಣಿಕಲು ಒಂಜಿ 100 ವರ್ಷದ ಈ ಎನ್ನ ಕಲ್ತನ ಶಾಲೆಡು 100ನೇ ವರ್ಷದ ಈ ಕಾರ್ಯಕ್ರಮಡು ಬತ್ತು ಪಾಲ್ಗೊಳ್ಳಂಚಿತ್ನ ಅವಕಾಶ ತಿಕ್ಕಿ ನಾವು ಎನ್ನ ಪುಣ್ಯವನ್ನು ಭಾವಿಸವೆ ದಯಬಂಡ ಅಜ್ಪತ್ತ ಆಜಿ ವರ್ಷ ಪ್ರಾಯ ಒಂಜಿ 10 ವರ್ಷ ದುಂಬೆ ಸಮಸ್ಯೆ ಅದು ಪೋಡುತ್ತಂಡು ಅಡ ದೇವರನ ಆಶೀರ್ವಾದಡು ಈ 100 ವರ್ಷದ ಕಾರ್ಯಕ್ರಮಡು ನಮಗೆ ಪಾಲ್ಗೊಳ್ಳೋಣ ಮಂಡ ನಿಜವಾದ ಭಾರಿ ಸಂತೋಷದೊಂಜಿ ವಿಚಾರ ನಾನು 125 ವರ್ಷದಕ್ಕೆ ಖಂಡಿತ ಇಜ್ಜಿ ಮಾಸ್ಟರ್ ಈರುಳ್ಳಾರು ಎಂಕುಲು ಇಜ್ಜಿ ಅಂಚಾದ ಈ ಒಂಜಿ ಕಾರ್ಯಕ್ರಮಡು ಭಾರಿ ಸಂತೋಷಡಿನಿ ಏನು ಇಪ್ಪುಡೆ ಬಂಡದು ಪಾಲ್ಗೊಳ್ಳದೆ ಇಪ್ಪುಡು ಆಯ್ನವೇ ಕಾರ್ಯಕ್ರಮ ಇನ್ನು ಎಂಕ್ಲಿಗೆ ಕುಡ್ಲ ಎಂಕ್ಲ ಉಸ್ತುವಾರಿ ಸಚಿವರಾಯನ ದಿನೇಶ್ ಗುಂಡ್ರಾವ್ ಕಾಂಡೆ ಬರ್ತೇರು ಇನ್ನು ಏನು ಜಿಲ್ಲಾಧ್ಯಕ್ಷ ಅದು ಇಡೀ ದಿನ 6 ಇಪ್ಪುಡಿತಂಡು ಆಂಡ ಎನ್ನ ಶಾಲೆ ಎನ್ನ ಈ ಊರು ನೆನ್ನು ಬುಡ್ದು ಬೇತೆ ಊರು ರಾಜಕೀಯ ಪೂರ ಬುಕ್ಕ ಪಂಡು ಆ ಒಂಜಿ ಪ್ರೀತಿಡು ಏನು ಮೂಲು ಬರ್ತದೆ ಸಂತೋಷ ಆತಂಡು ಬತ್ತನ ಮಾತ ನಿಕ್ಲೆಗ್ ಇನ್ನು ಶಾಲಾಭಿವೃದ್ಧಿ ಸಮಿತಿದಕ್ಲೆಗ್ ಅಧ್ಯಾಪಕರ್ನಕ್ಲೆಗ್
ನಮ್ಮನ ಶತಮಾನೋತ್ಸವ ಸಮಿತಿದ ಅಧ್ಯಕ್ಷರು ಯೋಗೀಶ್ ಕುಮಾರ್ ಬುಕಾರ್ನ ಮಾತ ತಂಡದಕ್ಲಿಗೆ ಬೆಂತನ ಪೂರ ಗ್ರಾಮಸ್ಥರಿಗೆ ಮೂಲ ಐತೋಟುಗಾರನ ಕೈ ಜೋಡಿಸೈನಂಚಿತ್ನ ಮಾತ ಸ್ನೇಹಿತರಿಗೆ ಯುವತಿ ಮಂಡಲ ಅನೇಕ ಈ ಮೇಲಂತ ಬಿಟ್ಟು ಗ್ರಾಮ ಎಲ್ಲಿ ಅಂದಾಂಡ್ಲ ಒಂಜಿ 10 ಸಂಘಟನೆ ಉಳ್ಳ ಮೂಲು ಯುವಕ ಮಂಡಲ ಯುವತಿ ಮಂಡಲ ಕೃಷಿಕರ ಸಂಘ ಆ ಸಂಘ ಈ ಸಂಘ ಒಂಜಿ 10 ಉಳ್ಳ ಹೆಚ್ಚು ಕಮ್ಮಿ ಮಾತೆಗಳ ಊರ್ದಕ್ಲು ಒಂಜಿ ಊರ್ದಕ್ಲ ಸಹಭಾಗಿತ್ವಡು ನಾರಾಯಣ ಪೂಜಾರ್ರೆ ಮತ್ತು ವ್ಯವಸ್ಥೆ ಪೂರ್ಲುಡು ಆ ಒಂದುಂಡು ಅಂಚೆ ಅದು ಊರು ಎಡ್ಡೆ ಅದು ಆ ಒಂದುಂಡು ದೇವಸ್ಥಾನದ ಕೆಲಸ ಭಾರಿ ಪೂರ್ಲುಡು ಮಾತೆಲ್ಲ ಸೇರಿದು ಮಲ್ತಾರೆ ಅವೇ ರೀತಿ ಉಂದುಲ ಇಪ್ಪೊಂದು ಗೈತೇನೆ ಒಂತೆ ಕಮ್ಮಿ ಆಂಡು ಮಲ್ಲೆಜಿ ದಾದ ಅನ್ಕೊಂಡು ಊರ್ದ ಕೆಲವು ಸಮಸ್ಯೆಲಿ ಇಪ್ಪ ಆಡ ಊರ್ದ ದೇವಸ್ಥಾನದ ಸಂದರ್ಭಡ್ಲ ಮಾತಿರ್ಲ ಪೊರ್ಲುಡು ಆಯ್ತ ಕಾರ್ಯಕ್ರಮ ಮಲ್ತದ್ದು ಪೊರ್ಲು ಮಲ್ತು ಕೊಡ್ತಾರೆ ಅವೇ ರೀತಿ ಶಾಲೆದ ಕಾರ್ಯಕ್ರಮಡ್ಲ ನಿಖಲ್ ಮಾತಿರ್ಲ ಸೇರಿದು ಪೂರ ಅಭಿವೃದ್ಧಿ ಕಾರ್ಯಕ್ರಮ ಅವು ಒಂದು ಪೂರ ನಿಖಲ ಕೆಲಸ ಪೂರ ಪೊರ್ಲು ಮಲ್ದಾರು ಆಡ ಐತೊಟ್ಟು ಜನಲೊಂದೆ ಮಾತೆಲ್ಲ ಸೇರಿ ಬರೋಣ ಬುಕ್ಕಾತು ವಿಜೃಂಭಣೆ ಆತು ಅನ್ನೋ ಆಸೆ ಆತೆ ಬುಕ್ಕದಾಲಜ್ಜಿ ಅಂಚೆ ಅದು ನೆಕ್ ಸಹಕಾರ ಕೊರ್ನಂಚಿತ್ನ ಮಾತೆರೆಗ್ಲ ಎಂಕ್ಲೆಗ್ಲ ಒಂಜಿ ಈ ಸಂದರ್ಭ ಪಾಲ್ಗೊಳ್ರ ಅವಕಾಶ ಕೊರ್ನೆಕ್ ಬುಕ್ಕ ಒಂಜಿ ಆ ಅವಕಾಶ ಭಾಗ್ಯ ತಿಕ್ಕಿನೆಕ್ ಸ್ಥಳೀಯ ನಮ್ಮ ನಾಗಬ್ರಹ್ಮ ದೇವರಿಗೆ ಮೂಲತ ಮಾತಾ ದೇವರಿಗೆಲ್ಲ ಏನು ಅಕ್ಲೆಗೆ ಒಂದಿಸ ಒಂದು ಬತ್ತನ ಮಾತೆರೆಗ್ಲ ಪ್ರೀತಿಪೂರ್ವಕವಾದ ವಂದನೆ ಸಲ್ಲಿಸದು ನನ್ನ ದುಂಬು ಈ ಶಾಲೆದ ಅಭಿವೃದ್ಧಿ ನಿಖಲ್ನ ಜವಾಬ್ದಾರಿ ಊರ್ದಕ್ಲ ಮಾತೆರ್ಲ ಸೇರಿದು ನೆತ್ತ ಈ ಶಾಲೆದ ಜೋಕಲ್ನ ಒಂದು ಜನಸಂಖ್ಯೆಲ್ಲ ಜಾಸ್ತಿ ಮಲ್ಪಡು ಎಡ್ಡೆ ಗುಣಮಟ್ಟದ ಶಿಕ್ಷಣ ಬಹುಶಃ ಟೀಚರ್ ನಕಲು ಕಮ್ಮಿ ಇತ್ತು ಐಕಲೆಂಗ್ಲು ಪ್ರಯತ್ನ ಮಲ್ಪ ಇಂಗ್ಲೀಷ್ ಮೀಡಿಯಂ ಪಾಡ್ಬಾರ್ದಾಂಡ ಐಕಲೊಂಜಿ ಶಿಕ್ಷಕರನ್ನ ವ್ಯವಸ್ಥೆಯನ್ನು ಪಂಡ ಒಂಜಿನ ಕ್ಲಾಸ್ ಹಿಡಿದು ಪ್ರಾರಂಭ ಮಲ್ಪ ಒಂಜಿನ ವ್ಯವಸ್ಥೆಗಳ ಎಂಕಲು ನಿಖಲ್ ಒಟ್ಟಿಗೆ ಉಲ್ಲ ನಿಖಲ್ ಉಲ್ಲಾರ್ದಾಣ ಎಂಕಲು ಉಲ್ಲ ಊರ್ದಕ್ಲನ ಒಂಜಿ ಸಹಭಾಗಿತ್ವ ಉಂಡು ನಾಡು ಎಂಕಲ ಸಹಭಾಗಿತ್ವ ಉಂಡು ಈಜಿಂದಾಣ ಅಂಚೆನೆ ಶಾಲೆ ಒರಿಪುಂಡು ಅಂಚೆ ಅದು ಮಾತೆರಲ್ಲ ಈ ಶಾಲೆಗೆ ಸಹಕಾರ ಕೊರಡುಂದೇನು ಪ್ರೀತಿಪೂರ್ವಕವಾದ ಕೇನೊಂದು ಸಂದರ್ಭಗೂ ಅವಕಾಶ ವಂದಿಸದೇನ ರಡ್ಡು ಪಾತ್ರ ಮುಗಿಪೆ ಮಾತೆರೆಗಳು ನಮಸ್ಕಾರ.